ಆರತಿ ಬೆಳಗಿರಿ. ಗಜಮಗದವಾಗಿ ಗಣಪಗೆ ತೆಂಗಿನಕಾಯಿ ಕಡಲೆಯೋ ಎಳ್ಳುಂಡಿಗಳ ಕಟ್ಟು ಮುಳುಗವಾಗಿ ಬೆಳ್ಳಿಯ ಉರಿಗೆಜ್ಜೆಗಳ ಕಟ್ಟಿ ಪುಣ್ಯವಂತ ಬೆಳ್ಳಿನ ಗಣಪಗೆ ಆರತಿ ಎತ್ತಿರಿ ಆರತಿ ಬೆಳಗಿರೆ. ಗಜಮಗದವಗೆ ಗಣಪಗೆ ದೇವತೆಗಳ ಕೈಯ ಕಪ್ಪ ಗಂಬಗೆ ಪಾರ್ವತಿಯೊಂದೋದಿ ಮೆರುವಗೆ ಆಗಮನದಲ್ಲಿ ನೆನವರಿಸ್ತವ ನಿಮಗನೇ ಜಾಗಾರತಿ ಎತ್ತೀರೆ ಆರತಿ ಬೆಳಗಿರೆ ಆರತಿ ಎತ್ತೀರೆ ಗಜಮಗದವಗೆ ಗಣಪಗೆ. ಬರಗಳು ಬರಗಳು ಪಂಚಾಂಕುಶದಾರುಣಿ ಹರುಷದಿ ಬದಕರ ಪರಭವಗೆ ಜಗಭೂಷಣದ ಕುಮಾರ ಗಜಬದನದ ಶರಣ ಕಮಲಕ್ಕೆ ಆರತಿ ಎತ್ತಿರಿ ಆರತಿ ಬೆಳಗಿರಿ ಗಜಮುಖನವಗೆ ಗಣಪಗೆ. ಕಲಾವಿದರ ಪರಿಚಯ. ಭಾಗವತರ ಮುಮ್ಮೇಳ ಹಿಮ್ಮೇಳದಲ್ಲಿ ಭಾಗವತರಾಗಿ ಶ್ರೀ ದಯಾನಂದ ಕಾಳೂರು, ಚೆಂಡೆ ಶ್ರೀ ರಾಮದಾಸ್ ಶೆಟ್ಟಿ ವಗೆನಾಡು, ಮದ್ದಳೆ ಶ್ರೀ ಗಣಪತಿ ಭಟ್ಪರ್ಲ, ಶ್ರೀ ರಮೇಶ್ ಶೆಟ್ಟಿ ಕುಂಜತ್ತೂರು. ಪಾತ್ರಧಾರಿಗಳು ಪೆರುಮಳೆ ಬಲ್ಲಾಳ ಶ್ರೀಮತಿ ರಂಜಿನಿ ಚಕ್ಕೂರು, ಕೋಟಿ ಶ್ರೀಮತಿ ಅನುರಾಧ ಕೆ ಚಕ್ರತೀರ್ಥ, ಚೆನ್ನಯ್ಯ ಶ್ರೀಮತಿ ಶಶಿಕಲಾ ಯೋಗೀಶ್ ಬಸ್ರಿಮಾರು, ರಾಮ ಜೋಯಿಷ ಶ್ರೀಮತಿ ವಿಶಾಲಾಕ್ಷಿ ಬಸ್ರಿಮಾರು, ಕಿನ್ನಿದಾರು ಶ್ರೀಮತಿ ಉಷಾ ನಾಗೇಶ್ ಬಳಕ, ಕೇಂದ್ರ ಬಲ್ಲಾಳ ಶ್ರೀಮತಿ ಪುಷ್ಪ ಮೋಹನ್ ಬಸ್ರಿಮಾರು, ಚಂದಗುಡಿ ಶ್ರೀಮತಿ ಶೋಭಾ ವಿ ಶೆಟ್ಟಿ ಚಕ್ರತೀರ್ಥ, ಪಯ್ಯ ವೈದ್ಯ ಮತ್ತು ದೇವಣ್ಣ ಬಲ್ಲಾಳರು ಶ್ರೀಮತಿ ಭೈರತಿ ಶೆಟ್ಟಿಗರ್ ಚಕ್ರತೀರ್ಥ. ಈ ಒಂದು ಪ್ರಸಂಗದ ನಿರ್ದೇಶನ ಶ್ರೀ ಗಣೇಶ್ ಕುಂಜತ್ತೂರು. ಮಾಲಿಂಗೇಶ್ವರ ಕೃತಿಘೋಷಿತ ಯಕ್ಷಗಾನ ಅಧ್ಯಯನ ಕೇಂದ್ರದ ಮಹಿಳಾ ಸದಸ್ಯರಿಂದ ಇದೀಗ ಕೋಟಿ ಚೆನ್ನಯ ಯಕ್ಷಗಾನ ಪ್ರಸಂಗದ ತಾಳಮದ್ದಳೆ ಕೂಟ ಎಲ್ಲ ಕಲಾವಿದರನ್ನು ಕೂಡ ಮಗದೊಮ್ಮೆ ನಾವು ಸ್ವಾಗತಿಸ್ತಾ ಇದ್ದೇವೆ. ಶ್ರೀ ದುರ್ಗಾಂಬಿಕೆಯ ಬಲಗೊಂಡು ಭಕ್ತಿಯಳು ಅಂಬಿಕಾಸುತ ವಿಘ್ನರಾಜನ ಬಿರಿದು ಸಂಸುದಿದಿ ಕೈಗಳ ಮುಗಿದು ಅಂಬುಜಾದನವಾನುವರ ಪಾದ ಮುಗಿಗೆ ಮುಳುಮುಳುವ ಮಣಿಮಣಿ ಕಥಾಮೃತವ ರಚಿಸುತ್ತಲಾಳಿದ ವೀಣಾಗಳ ರಚಿಸುತ್ತಲಾಳಿದ ಪಾಡರೆಲ್ಲ ನುಡಿಯಲು ಪದರತಿಯುರಿ. ಸ್ವಾಮಿ ದೇವರೇ ರಕ್ಷಣೆ ಮಲ್ಪುಲೆ. ಬಡಕಾಯಿ ಬಾರ್ಕೂರು ಸೀಮೆದ್ದು ತೆನ್ಕಾಯಿ ಚಂದ್ರಗುರಿ ಮುಟ್ಟ ಮೂಡಾಯಿ ಗಟ್ಟ ಪಡ್ಡೇಯಿ ಕಡಲು ಅರಿವದಾತು ಅಗೆಲ ಸತ್ತಿಗಿದಾತು ಮಲ್ಲ ಪನೌದಲ ಕಂತಿ ಬಾರಿ ಪೊರಿದ ಊರು ಪಂದು ನಮ್ಮ ತುಳುನಾಡು ಪುಗರ್ತನೆನು ಪಡೆತನು. ಅಂಚನೆ ತುಳುನಾಡ ಊರ್ನೆ ಅಲ್ಪಲ್ಪ ತುಂಡರಿ ತಿರುಳಕುಲು ಊರುಡು ಕಟ್ಟೊಂದು ಆಳಿಗೆ ಮಲ್ತೊಂದುಲ್ಲೇರು. ತುಳುನಾಡದ ಪೊರ್ಲು ಪೊಲಿಗೆನು ಬೆಟ್ಟು ಬೆಟ್ಟಿನ ಬೋಡಾದು ತುಳವೊಂದುಲ್ಲೇರು. ಅಂಚನೆ ಪಡುಮಲತ ಬೂಡುಡು ಪೆರುಮಳೆ ಬಲ್ಲಾಲೆ ಪನ್ಪಿನ ಯಾನು ಆಳಿಗೆ ಮಲ್ತೊಂದುಲ್ಲೆ. ಜನಕುಲೇನು ಮಾತ ಎನ್ನ ಬಂಧುಳು ಎನ್ನು ತೆರೆಯಂದು ಧರ್ಮನು ಬಂಟಂದೆ ಅನ್ಯಾಯ ಮಲ್ಪಂದೆ ಅಕುಲನ ಕಷ್ಟನು ಎನ್ನ ಕಷ್ಟ ಬಂದೆ ತೆರೆಯೊಂದು ಭಾರಿ ಪೊರ್ಲುಡೆ ಆರೋಗ್ಯ ಮಲ್ತೊಂದುಲ್ಲೆ. ಇಂಚ ಇಪ್ಪುನಗ ಎನ್ನ ಬದುಕುಡು ಆಯಿನಂಚಿನ ಒಂಜಿ ಘಟನೆ ಅವಿನ ಎಂಕ್ ಮದಪಿರನೇ ಆಪುಜಿ. ಒಂದು ದಿನ ಚಾವಡಿಡು ಸಭೆನ ಸೇರಿಸಾದಿತ್ತಿನ ಪೊರ್ತುಗು ಕಾಡ ಕುಡಿಯರ ಜೋಕುಲು ಮತ್ತದ ಪಂಡಿರು ಅರಸನೆ ಕಾಡದ ಮುಗ್ಗೋಳು ಮಾತ ಊರಿಗೆ ಜೈದ ಬುಲೆ ಸಲೆಕುಲೆನು ಮಾತ ಹಾಳು ಮಲ್ತೊಂದುಲ್ಲ ಎಂಕಲಿಗೆ ಬದುಕಿರನೇ ಕಷ್ಟ ಆತನು ಅರಸುಲೆ. ಎಂಕಲಿಗೆ ಬತ್ತಿನಂಚಿನ ಕಷ್ಟಳು ಈರೇ ದೂರ ಮಲ್ಪಡು ಪಂದು ದೂರ ಕೊರಿಯರು. ಕಾಡ ಕುಡಿಯರಿಗೆ ಬತ್ತಿನಂಚಿನ ಕಷ್ಟ ಎಲ್ಲನೇ ಕಷ್ಟ ಪಂದು ತೆರೆಯೊಂದು ಎನ್ನ ದಂಡನೆ ಪತ್ತೊಂದು ಕಾಡುಗು ಬೋಂಟೆಗು ಓಯೆ ಮುರ್ಗನು ಜೈತದು ಪಿರ ಪಿದಳುಡೇನು ಆನಗ ಓ ಇತ್ತಿನ ದಾನ ಒಂಜಿ ಕರಿಯ ಕಾಟಿಲ್ದ ಮುಳ್ಳು ಎನ್ನ ಕಾರುಗು ಕಂತದು ಬೇನೆಡು ಒಂಜಿ ಪಜ್ಜನೆ ತುಂಬುದಿಯರ ಆಯ್ಜಿ. ಬೊಮ್ಮಯಲ ಎನ್ನ ಚಾಕಿರಿದ ಕುಲ್ಲ ಎನ್ನನು ಆದೇರ್ತದು ಎನ್ನ ಅರಂತಡೆಗು ಕನತೆರು. ಅಮ್ಮನ್ನ ಬೈದ್ಯರ ಮರ್ದು ಪಾಡ್ಪಾಯ ಆಂಡಲ ಕಮ್ಮಿ ಆಯಿಜಿ. ಒರೂರ್ದರ ಒರೂರ್ದರ ಎನ್ನ ಕಾರದ ಬೇನೆ ಏರೊಂದೇ ಪೋಂಡು ಎನ್ನ ಜೀವನೇ ಪೋಪುಂಡ ದಾನಾಂದು ಆಂಡು. ಅಪಗ ಬೊಮ್ಮಯ್ಯ ಪಂಡೆ ದೇವೈದ್ಯತಿ ಮುಳ್ಳು ಕಂತಿನಿತು ಮದ್ದು ಕೊಡ್ಪವಿಗೆ ಪಂದು ಆಂಡ ಆಲು ಬರ್ಪುನಂಚಿನ ಸ್ಥಿತಿಗೆ ಇಜ್ಜಲು ಜಿಂಜಿನ ಬಂಜಿನಾಲು ಆಯಿನಾಲು ಬರುವಳ ದಾನಾಂದು ಪಂಡೆ. ಆತ ಕೇಂದಿನೇ ಎನ್ನ ಪೋಯಿನ ಜೀವ ಬತ್ತಿಲೆಕ್ಕ ಆಂಡು. ಬೊಮ್ಮಯ್ಯಡ ಪಂಡೆ ಯಾನು ಕುಳ್ಳು ನಂಚಿನ ದಂಡಿಗೇನು ಕೊರ್ದು ಕಡಪುಡ್ಲೆ ಬೂಡ್ದ ಬಲ್ಲಾಡ್ರು ಬಂತಿರಿಗೆ ಬೂಡುಗು ಬರಡಿಗೇನು ಪಳ್ಳೆ ಪಂಡದು ಯಾನು ಕುಳ್ಳುನ ದಂಡಿಗೇನು ಕೊರ್ದು ಕಡಪುಡಿಯೆ. ಬೂಡ್ದ ಬಲ್ಲಾಡ್ರು ಕುಳ್ಳು ನಂಚಿನ ದಂಡಿಗೇಡು ಯಾನು ಕುಲ್ಲಯೇ ಪಂಡಲು ದೇಯಿ ಬೈದ್ಯತಿ. ಅಂಚ ದಂಡಿಗೆದು ಒಂಜಿ ತಾರಾಯಿನ ದೀದು ದಂಡಿಗೆದ ಕೊಂಬುಗು ಕೈಕೊರ್ದು ಬತ್ತಲು ದೇಯಿ ಬೈದ್ಯತಿ ಎನ್ನ ಬೂಡುಗು. ಎಂಕು ಕಂತಿನಂಚಿನ ಕಾರದ ಮುಳ್ಳುದೆತ್ತಿದು ಮರ್ದು ಪೂಜಿಯಲು ಗಳಿಗೆ ಗಳಿಗೆದು ಎನ್ನ ಕಾರದ ಬೇನೆ ಕಮ್ಮಿಯಾವಂದೇ ಪೋಂಡು ಯಾನು ಲಕ್ಕದ ಉಂಟಿಯೆ. ದೇಯಿ ಬೈದ್ಯತಿ ಮಿನಿ ಅತ್ತೂಂದ ಆತುಂದ ಎನ್ನ ದೂಪಿಗೆ ನಡತಿನ ತುಳಸಿ ದೈ ಇತ್ತೆ ಕೊಡಿತದು ಆ ದಾನ. ಅಂಚ ಎನ್ನ ಕಾರದ ಬೇನೆ ಕಮ್ಮಿ ಮಲ್ತಿನಂಚಿನ ದೇವಿಗೆ ಬೋಡಾದು ಬೋಡಾಯಿನಾತು ತಮ್ಮನ ಬಲ್ಮನ ಮಲ್ತೆ. ಅರಸುಲೇ ಎನ್ನ ಮರ್ಯಾದೆ ಸಂದಿನ ಅರಸುಲೆ ಎಲ್ಲದಾನಿಗೂ ಎನ್ನ ಜೋಕುಲು ಬತ್ತದು ದಾದಾಂಡಲ ಕೇಂಡ ಕೊರ್ಲೇ ಪಂಡಲು ಆವು ಕೊರ್ಪೇಂದು ಪಂಡೆ. ಅಂಚ ಬೂಡಿದ್ದು ಪಿರಪೋಪುನ ಸಾದಿಡು ಕಟ್ಟುಪುಳಿದು ಎತ್ತನಗ ದೇಯಿಗು ಬೇನೆ ಬರಿಯರೆ ಸುರುವಾಣಿಗೆ ಪಿರ ಬೂಡುಗುಲೆಪುಡಯ ಏಳು ಅದಿಟ್ಟು ಒಂಜಾದೆನು ಅಲೆಗು ಬುಡ್ದು ಕೊರಿಯೆ ಅಮರು ಜೋಕ್ಲೆಗು ಜನ್ಮ ಕೊರಿಯಲು ದೇಯಿ. ಭಾರಿ ಪೊರ್ಲ ಕಂಟದ ಪುಣ್ಣಮಿದ ಚಂದಿರನ ಕಂತಿನ ಭಾರಿ ದೇಖಿದ ಜೋಕುಳು ಕೋಟಿ ಚೆನ್ನೈಯೇ ಬಂದು ಕುದರದಿಯೇ ಆಂಡ ದಾದ ಮಲ್ಪುನಿ ಪನ್ನೆ ಪೆದ್ದುದು 14 ದಿನ ಆನಗ ಜೋಕುಲಿನ ಮಡೆಗುಡ್ಡು ಆರ್ದಿರೆ ಪೋಯಿನ ದೇಗು ಗೆಂದಾಳಿ ತಾರದ ಮಡಲು ಬುದ್ದು ಈ ಲೋಕ ಬುಡ್ದು ಆ ಲೋಕ ಸೇರಿಯಲು ಅಪ್ಪೆ ಇಜ್ಜಂದಿ ಆ ಅಮರ ಜೋಕುలను ಯಾನೇ ತಾಂಕುದು ಮಲ್ಲ ಮಲ್ತೆ ಬಿರುವರ ಜೋಕುಲು ಅಕುಲನ ಕುಲತ ಜನಕುಲೊಟ್ಟಿಗೆ ಬುಲೆತ್ತಿನ ಎಡ್ಡೆ ಪಂದು ಅಕುಲನ ತಮ್ಮಲೆ ಸಾಯನ ಬೈದೊಟ್ಟಿಗೆ ಕೊರ್ದು ಕಡಪುದಿಯೆ ಬೋಡಾಯಿನಾತು ಉಮ್ಮನಿಲ ಕೊರಿಯೆ ಆಂಡ ಇಂಚಿಪ ಕೇಂಡಿನಂಚಿನ ಪಾತೆರಾ ಬೂಡ್ದ ಬುದ್ಧಿವಂತರಿಗಲ ಕೋಟಿ ಚೆನ್ನರಿಗಲ ಎಲೆಲ್ಲ ಪಾತೆರ ಕತೆ ಆ ಒಂದುಂಡಿಗೆ ಐಕು ಬೋಡಾದು ಬಗೆಯ ಮರಿದಾಪನಿವರಳು ಜಗಳ ತಪ್ಪದೆನೈತ ಅನಿಲದವಯ್ಯ ಬಗೆಯ ಮರಿದಾಪನಿವರಳು ಜಗಳ ಜಗಳಗಲಿ ಮಲ್ಲಯ್ಯಗೆ ಕೊಡಿಸಿದ ನಿತ್ತ ನೇರದವಾಗ ಮಗಳ ಕನ್ನವರಿಗೆ ಹೋಗಿಸುವ ತೆರಗೈದು ಬುದ್ಧಿಯ ನಿಜ ನುಡಿದು ಕಳುಹಿದನು ತರುಮಣ ನಿತ್ತ ಸಂತದಗಿ ಮಗುಳೆ ಚೆನ್ನಯರಿಂಗೆ ಸಲಮತ ತಗೈದುವ ತರಗೈದು ಬುದ್ಧಿಯ ಬಗೆಯ ಭೂಪನಿವರುಳು ಜಗಲ ತಪ್ಪದಲು ಜೋಕುಡು ತಿರುಗದ ತಿರಿಯರ ಬಲ್ಲಿ ಬೆಂದದ ತಿನ್ನಡು ಪಂಪಿನ ಉದ್ದೇಶಡು ಯಾನು ರಡ್ಡು ಕಂಡಳು ಅನಿಲಜೆ ಬೊಕ್ಕ ಏರಜೆ ಪಂಪಿನ ರಡ್ಡು ಕಂಡಳು ಕೋಟಿ ಚೆನ್ನಯರಿಗಲ ಬೂಡುದ ಬುದ್ಧಿವಂತರಿಗಲ ಬುಡ್ಡು ಕೊರಿಯ ನುಗ ನಾಯರು ನಗ ನಾಣ್ಯ ಮಾತ ಕೋಟಿ ಚೆನ್ನಯರಿಗೂ ಬೂಡದ್ದು ಕೊರ್ಪಾಯ ಆಂಡ ಯಾನು ಎನ್ನಿನ ಒಂಜಿ ಆ ದೇವರ ಎನ್ನಿನ ಕುಡೊಂಜಿ ಆಂಡತ್ತ ಕೋಟಿ ಚೆನ್ನಯರಿಗಲ ಬೂಡ್ದ ಬುದ್ಧಿವಂತರಿಗಲ ಆವದಿತ್ತಿನಂಚಿನ ಎಲೆಲ್ಲ ಪಾತೆರ ಕತೆ ಲಡಾಯಿ ನಡಿಗೆ ಮುಟ್ಟ ಎತ್ತನಿಗೆ ಬೂಡ್ದ ಬುದ್ಧಿವಂತರಳ ಬಡದಿ ಅಕ್ಕರಿಸಿ ಪೂಂಜೆದಿ ತನ್ನ ಮುತ್ತೈಸಿತನನು ಕಲವೊಂದು ಚಾವಡಿಗೆ ಬತ್ತದು ಕನನೀರು ಪಾಡುದು ಪಂಡಿಯಂಚಿನ ಪಾತೆರ ಛೆ ಎನ್ನ ಕಣ್ಣನು ಯಾನೇ ನಂಬಂತೆ ಆದು ಪೋಯನೆ ಯಾನು ತಾಂಕಿನಂಚಿನ ಜೋಕುಲು ಇಂಚಿನ ಅನ್ಯಾಯ ಮಲ್ತೆರ ಅಂಚಾದು ಅಕಲೆನು ವಿಚಾರ ಮಲ್ಪಡಾತನು ಏನಾವಳು ಕೋಟಿ ಚೆನ್ನೈರನು ಸಭೆಗೆ ಬರೆಯರ ಪಲ್ಲೆ ಬಲ್ಲಾಳ್ರೆ ಪುಣ್ಯ ಪಾದವು ಬೇರಿ ಬಗ್ಗಾದು ತರೆ ತಗ್ಗಾದು ಸೊನ್ನೆ ತಂದ ಉಂಡಯ್ಯ ದಾಯನೇ ದಾಯನೇ ಪಡವೇತ ಬೂಡ್ದ ನುಪ್ಪು ಸೇರ್ಕುಲತ ನಿಖಲಗು ಚೆಂಡೆಲ್ನ ಕಂಡಲ್ನ ಒಟ್ಟಿಗೆ ತಂಟೆರ ತಾನೆ ನಿಖಲು ಆನಿ ನಿಖಲ್ನ ಅಪ್ಪೆ ದೇವಿ ಬೈದೆದಿ ಈ ಲೋಕ ಬುಡ್ದು ಆ ಲೋಕ ಸೇನದ್ದು ಬೊಕ್ಕ ಎನ್ನ ಕಿಲ್ಲಿ ಬಿರಲಿಗು ಕುಂಟುದಿಂದಾದು ಐನು ಪೇರುಗಳು ಕಾದು ನಿಖಲ್ನ ಬಾಯಿಗುದಿಯೆ ನಿಖಲೇನು ಯಾನೆ ಮೋಕಿಡು ತಾಂಕುದು ಮಲ್ಲ ಮಲ್ತೆ ಯಾನು ತಾಂಕಿನ ಜೋಕುಲ ನಿಖಲು ಎನ್ನ ಕೈತ ಎಣ್ಣೆ ಎನ್ನ ಕಣ್ಣಿಗೆ ಮುಟ್ಟುನತ್ತ ನಿಕ್ಲಿಗೆ ಪೇರು ಕೊರ್ಪುನ ಬದಲು ನಿಕ್ಲ್ನ ಕೆಕ್ಕಿಲಿ ಪತ್ತುದಿಲ್ಲ ಯಾನೆ ಇನಿ ಈ ಪಾತೆರ ಕೇನಿರ ಇಜ್ಜಾಂಡು ಬೂಡ್ದ ಬುದ್ಧಿವಂತೆನ್ನ ಬಿಡ್ದಿ ಚಾವಡಿಗೆ ಬತ್ತದು ತನ್ನ ಕಂಟೆಲ್ದ ಕರಿಮಣಿ ಕರ್ತದು ಮುಂಡದ ಕುಂಕುಮನು ಒಚ್ಚದು ತನ್ನ ರಡ್ಡು ಜೋಕುಲೇನು ಎನ್ನ ಕಾರ್ದಡಿಕು ಪಾಡ್ದು ಕನನೀರು ಪಾಡ್ದು ಎನ್ನ ಮುತ್ತೈತಿ ತನ್ನನು ಬೆತ್ತರತಾ ಬಲ್ಲಾಂಡ್ರೆ ಪನ್ನಗ ಎಂಕು ಕೊರಿಯರೆ ಉತ್ತರನೇ ಇಜ್ಜಾಂಡು ಮೂಡ್ದ ಬುದ್ಧಿವಂತರನು ಕುತ್ತದ ಕೆರಿಯರಿಗೆ ದಾಯಿ ಕೆರಿಯರು ಪಲ್ಲೆನ್ ಅರಸುಲೇ ಬೀಳುವೆವೋ ಮಾನವಾಧಿಪನೇನ ಕಾರಣವೋ ತಾನೇ ಬಂದನು ಬೈದು ಬಂಗಿ ತಾನೇ ಬಂದನು ಬೈದು ಬಂಗಿಸಿ ನಮ್ಮ ಮಾನತಿಗೆ ಕೊಂಡ ನಮ್ಯವ ತಮ್ಮ ಮಾನವಾಧಿಪನೇನ ಬಲ್ಲಾಳ್ರೆ ದಾಳೆಯ ಪಡುಮಲೆತ ದಿಂಜಿನ ಸಭೆ ಹಾ ಕೋಟಿ ಚೆನ್ನೈಯರನ್ನು ವಿಚಾರಣೆ ಮಲ್ಪುನ ತೂಯರೆ ಭಾರೀ ಜನ ಸೇರ್ದಿರು ಅಂದು ನಡತಿನಂಚಿನ ಸತ್ಯ ಸಂಗತಿನ ತನುಕುಲ್ನ ದುಂಗುದಿಯರೆ ಅನೂಕೇನೊಂದುಲ್ಲೆ ಪಲ್ಲೆ ಅರಸುಲೇ ಹಾ ಎಂಕ್ಲು ಈ ಬೂಡಿರೆ ಪುಟ್ಟದು ಮಲ್ಲಾಯಿನಕ್ಲು ಹಾ ಎಂಕ್ಲೆಗ್ ಬೆನ್ನಿಯರೆ ಕಂಡ ಬುಡ್ದು ಕೊರಿಯರು ಹ್ಮ್ ಸುಗ್ಗಿದ ಬುಳೆ ಸತ್ಯದ ಬುಳೆ ಹಾ ಕಂಡ ಕೋರ್ದು ಮೋಗಿ ದಿನಟು ಹ್ಮ್. ಬಿದ ನೀರು ಕಟ್ಟಿರಂದು ಕಂಡ ಕಂಚಿ ಪೋನಗ ಹಾ ರಾಮ ಸಮುದ್ರದ ಲೆಕ್ಕ ಆತುಡು ಎಂಕ್ಲನ ಕಂಡ ಹಾ ತೂದು ಗಂಜಿಗೆ ಕತ್ತಿಪಾಡಿ ಲೆಕ್ಕ ಆಂಡು ಹೋ ಮೆಗ್ಗೆ ಚೆನ್ನಯೇ ಕಂಡದ ಕಡಿಕಟ್ಟೆ ನೀರು ಬಿಡಿಯೇ ಹಾ ಮುಂಟೆಗೆ ಪೋಯೆ ಹ್ಮ್ ಆತ ಪೊರ್ತಾನಗ ಓಳಿತ್ತೆರ ದಾನು ಮಂತ್ರಿಲು ಬತ್ತೇರು ಬತ್ತದು ಎಂಕ್ಲೆಗ್ ಬಾಯಿಗೆ ಬತ್ತಲೆಕ್ಕ ನೆರಿಯರು ಹಾ ಅಪ್ಪೆ ಅಮ್ಮಗ ನೆರಿಯರು ಎಂಕ್ಲಿನ ಜಾತಿಗೆ ನೆರಿಯರು ಹಾ ಆಂಡ ಯಾನು ಮನಿಪಂದೆ ಕೊಲ್ಲೆ ಹ್ಮ್ ಈ ಒಂಜಿ ಪಾತೆರ ಪಂಡದಿತ್ತರತೆ ಎಂಚ ತಾರಿ ಕಂಡದು ಮೂಜಿಗುಳೇ ಪಂಡದು ಹಾ ಆರು ದಾದ ಪಂಡನಲ ಯಾನು ಉತ್ತರ ಕುರ್ಜಿ ಹ್ಮ್ ಆಂಡ ತಾರಿದ ಕುಬೆಟಿತ್ತನ ಎನ್ನ ಮೆಗ್ಗೆ ಹಾ ಅಂದೇನು ಮಾತ ಕೇಳಿದು ಪಿಸುವಿಡು ಜತ್ತದ ಬತ್ತೆ ಬತ್ತದು ಬುದ್ಧಿಯಂತರೆಗಲ ಚೆನ್ನಯ್ಯಗಲ ಲಡಯಾಂಡು ಹೋ ಆಯನ ಕೈಟಿತ್ತು ನಂಚಿನ ತರ್ಕತ್ತಿ ಹ್ಮ್ ಬುದ್ಧಿಯಂತೇರ್ನ ಬಂಜಿಗೆ ಪೂಂಡು ಹಾ ಕರ್ಲು ದೊರಿಂಡು ಪ್ರಾಣ ಪೂಂಡು ಹಾ ಬುದ್ಧಿಯಂತೇರ್ನು ಕೆರಡೂಂದು ಆಯ್ನತ್ತು ತತ್ತುವಾಯ್ನಂಚಿನ ಪ್ರಮಾದ ಕ್ಷಮೆ ಕೊರಡರಸುಲೆ ಅಂದಯ ಅನ್ನಮೆ ಎನ್ನ ಮಣ್ಣಡಿಪುನೆ ಮುಟ್ಟದ ಮುಂಡಾಸ ಹತ್ತು ಗೊಬ್ಬರ ತುಂಬನ ಮುಟ್ಟಲಣ ಪಚ್ಚೆ ಪಗಿಲು ಬೂರ್ದ ಬುದ್ಧಿವಂತರನ್ನು ಕೆರ್ಪುಡಿದಾನೆ ಎನ್ನ ಅಧಿಕಾರವನಿಕಲು ಪ್ರಶ್ನೆ ಮಲ್ಪುಡಿದಾನೆ ಬೂರ್ದ ಬುದ್ಧಿವಂತರು ನಿಕ್ಲಿಗೆ ಬತ್ತು ನೆರೆಯರಿಂದೇ ಆಂಡ ನಿಕ್ಲಿಗೆ ಅನ್ಯಾಯ ಮಲ್ತರಿಂದೇ ಆಂಡ ಎನಡ ಪಂತೊಳಿಯಾನತ್ತ ಯಾನು ಲೆಕ್ಕದ ವಿಚಾರ ಮಲ್ತಿದ್ಲತ್ತ ಉಂಡು ಓಲಾ ಇದ್ದಂತೆ ನಿಕ್ಲು ರಾಜದಂಡನೆ ಕೈಗಿಡ ತಂದು ಬೂರ್ದ ಬುದ್ಧಿವಂತರನ್ನು ಕೂತದ ಕೇರಿಯರು ಅಂಚಾದ ನಿಕ್ಲೆನ ಮನ್ನಿಪಿನ ಪ್ರಶ್ನೆ ಇಜ್ಜಿ. ಯಾನು ಕೊರ್ಪುನಂಚಿನ ಶಿಕ್ಷೆ ಗುರಿಕಲು ತಯಾರಾಲೆ. ಯಾನು ಕೊರ್ಪುನ ಶಿಕ್ಷೆ ಮರಣದಂಡನೆ. ಬಲ್ಲಾಳ್ರೆ, ತಂದೆ ತಾಯಿಯ ಅಂದೇ ತಂದೆ ನೀನು ಬಂದು ನಂಬಿದುವೋ. ತಂದೆ ತಾಯಿಯ ನಂಬಿ ತೊರೆದೆವು. ತಂದೆ ನೀನು ಕೊನೆ ತಂದು ನಂಬಿದೆವು. ಇನ್ನು ನೀ ಮುನಿದು ಬಂದರೆ ಕೇಳರ್ಯಾರೋ? ಇನ್ನು ನೀ ಮುನಿದು ಬಂದರೆ ಕೇಳರ್ಯಾರೋ? ಕಂದರ ಕೈ ಬಿಡಬಿಡುವನು ಏಕೋ? ಕಂದರ ಕೈ ಬಿಡಬಿಡುವನು ಏಕೋ? ತಂದೆ ತಾಯಿಯ ನಂಬಿ ತೊರೆದೆವು. ತಂದೆ ನೀನು ತಲೆ ಬಂದು ನಂಬಿದೆವು, ನಂಬಿದೆವು. ಆ ಆ ಆ ಆ ಬಲ್ಲಾಳ್ರೆ, ರಾಯಣ್ಣ, ಅಪ್ಪೆನ ಬಂಜಿಡುಪ್ಪುನಗನೆ ಅಮ್ಮನು ಕಳೆಗೊಂಡ. ಪೆದ್ದುದು 14 ದಿನಾನಗ ಅಪ್ಪೆಲ್ಲ ಕಳೆಗೊಂಡ. ಅಪ್ಪೆ ಅಮ್ಮನ ಮೋನೆ ತೂಯಿನ ಕ್ಲತ್ತು ಎಂಕ್ಲು. ಎಂಕ್ಲಿನ ತಾಂಕುದು ಮಲ್ಲ ಮಂತಿನಾರು ಏರು. ಪೆದ್ದುನ ಅಪ್ಪೆನೇ ಬಾಲೆಗು ವಿಷ ಕೊರ್ಂಡ. ಕೊಂಡ. ಬೇಲಿಯೇ ಲಕ್ಕದ ಬಿಳೆನೆ ತಿಂದುಂಡ. ತಾಂಕುನ ಕಾಪುನ ಆ ದೇವರೇ ಕೆರಿಯರಿಗೆ ತಾಳಿರು ದಾಂಡ. ಎಂಕ್ಲಿನ ರಕ್ಷಣೆ ಮಲ್ಪುನಕ್ಲೆ ಏರು? ತಪ್ಪಾನರಸುಲೆ, ಕ್ಷಮೆ ಕೊರುಡು. ರಾಯಣ್ಣ, ದಾನೆ ಗೊಜ್ಜು ಪಾತರುನಿ? ನಿಗುಲು ಮಲ್ತಿನ ಬೇತಿನಗ ಎನ್ನ ನೆತ್ತರೇ ಬೆಚ್ಚ ಆಪುನು. ಒಂಜಿ ಅಪ್ಪೆ ತನ್ನ ಬಾಲೆನು ಮಟ್ಟಿನ ಪೇರು ಕೊಡ್ತಾನು. ಅಪಗ ಆ ಬಾಲೆ ಗೊಬ್ಬು ಗೊಬ್ಬುದು ತಿಗಳಿಗೆ ಬಂಕುನು. ಅಪಗ ಅಪ್ಪೆ ಬಾಲದ ಕಾರಲು ಪತ್ತದು ಮುತ್ತ ಕೊಡ್ತಾನು ಭಾರಿ ಮೋಕೆಡು. ಅವೇ ಬಾಲೆ ಮಲ್ಲೆ ಅದು ಅಪ್ಪನ ತಿಗಳಿಗೆ ಬಂಕುನ, ಆ ಬಾಲಿಗೆ ಶಿಕ್ಷೆ ಕೊಡು. ಒರಿಯೇ ಅನ್ಯಾಯ ಮಲ್ತೆ ಪಂಡದು ఆయన ಕೆಮ್ಮೆಂದ ಸೈತನಾಯದು ಶಿಕ್ಷೆ ಹತ್ತು, ఆయన ಕೆಟ್ಟನಾಯದು ಶಿಕ್ಷೆ. ಅಂಚಾದು ನಿಖಿಲನ ಮನ್ನಿಪನ ಪ್ರಶ್ನೆಯೇ ಇಜ್ಜಿ. ಯಾನು ಕೊರ್ಪಿನ ಜಿಲ್ಲೆಯ ಶಿಕ್ಷೆಗೂ ತಯಾರಾಲೆ. ಚಿನ್ನಯ್ಯ ಅಣ್ಣ, ಬಲ್ಲಾಳರು ಏರೇರಿನ ಪಾತರದ ತಂದು ನಮಕ್ ಶಿಕ್ಷೆ ಕೊರಿಯರೆ ತಯಾರಾತೀರ್ ಅಂದು ಮರಣ ದಂಡನದ ಶಿಕ್ಷೆಗೆ ನಮಕ್ ತಗ್ಗಿಯೇ ಬಗ್ಗಿಯೇ ಕೈ ಮುಗಿದು ಕೇಂಡೋಂಡೆ. ಅಂಡ ಎನ್ನ ವಾ ಪಾದರಲ ಕೇನಿರ ತಯಾರಿಜ್ಜರು ಬಳ್ಳಾಲರು. ದಾದ ಮನ್ಪುಣಿಯನ್ನು ಗೊತ್ತಾಪು ಅಣ್ಣ ಮಿಗ್ಯಾ. ತಗ್ಗೊಡು ಬಗ್ಗೊಡು ಓಡೆ ಮುಟ್ಟ ನೆಲ ಮುಟ್ಟ ಮಾತ್ರಾತ ಅಂದಿಯ. ಅವೆರ್ದು ಬಕ್ಕ ಬಗ್ಗೆರ ಸಾಧ್ಯ ಇಜ್ಜಿ. ಇಜ್ಜಿ. ಮಲ್ಲತ್ತು ಆರು ಶಿಕ್ಷೆ ಬರಡು. ಆರು ಕೊರ್ಪುನ ಶಿಕ್ಷೆಗು ನಮ ತಯಾರಾಕ. ಜೀವ ಕೊರಿಯರೆ ಪೋಡಿ ಪುನಕುಲತ್ತು ಕೋಟಿ ಚೆನ್ನಯರು. ಅಂದಿಯ. ಆಂಡ ನಮ ಬೂಡುಗು ಬನ್ನಗ ಮಾಮನ್ನೆ ಪಂಡಿನ ಪಾತೆರ ಉಂಡತ್ತ ಎಂಚ ದಾದಾಂಡಲ ಹೆಚ್ಚು ಕಮ್ಮಿ ಆಂಡ ಕೇನ್ಲೇ ಬಂದು ಆಣಿ ನಮ್ಮಪ್ಪ ಬಲ್ಲಾಡ್ರನ ಕಾರುಗು ಮುಳ್ಳು ಕಂತಿನ ಪೊರ್ತುಗು ಮರ್ದು ಮಲ್ತೆರಿಗೆ ಕಾರ್ದ ಬೇನೆ ಕಮ್ಮಿ ಇಲಕ್ಕನೆ ತಮ್ಮನ ಬಲ್ಮನ ಮಂತೆರಿಗೆ ಅಂದಿಗೆ ಅಪಗ ನಮ್ಮಪ್ಪ ಪಂಡರಿಗೆ ಎನ್ನ ಮರ್ಯಾದೆ ಸಂದುಂಡು ಎನ್ನ ಜೋಕುಲು ಬತ್ತದು ಕೇಂಡೇರ್ನ ಕೊರ್ಲೇ ಪಂಡದು ಅಣ್ಣ ಅವೇನಿತ್ತ ಕೇಂದ್ಗನಮ್ಮ ಮೆಗ್ಯಾ ಅಣ್ಣ ಏನಾರ್ದು ಬೊಕ್ಕ ಪುಟ್ಟಿ ಅಂದ ಆಂಡಲ ನೆನಪು ಶಕ್ತಿಡು ಈ ದುಂಬು ಮಾಮಣ್ಣಿ ಪಂಡಿನಂಚಿನ ಪಾತೆರನು ನೆನಪು ಪುಟ್ಟಾದು ನಮಕ್ ಬದುಕಿನ ಗುಂಜಿ ಸಾದಿ ದೋಜಾಯ ಆವು ಅವಿನಿತ್ತೆ ಕೇನ್ವೆ ಅಣ್ಣ ಎಂಕಲ ಒಂಜಿ ಅವಕಾಶ ಕೊರ್ಲ ಹಾವಿಯ ಬಳ್ಳಾಳ್ರೆ ಈರಿ ಕೊಲ್ಪಿನಂಚಿನ ಶಿಕ್ಷೆಗು ಎಂಕ್ಲು ತಯಾರಾತ ಆಂಡ ಒಂಜಿ ಪಾತರಿಗೆ ಇತ್ತಿರತ್ತೆ ದಾದಾ ಸಯ್ಯನ ದಿನಕೇನುವನ ಅರಸುಲೆ ಒಂಜಿ ಕಾಲಡು ಈರಿನ ಕಾರುಗು ಮುಳ್ಳು ಕಂತನಿಗೆ ಅಂದು ಎಂಕ್ಲನ ಅಪ್ಪೆ ಬತ್ತದು ಮರ್ದು ಮಲ್ತೆರಿಗೆ ದಾದ ಬೋಡು ಒಂದು ಕೇಂಡರಿಗೆ ಎಂಕುದಾಲ ಬುರ್ಚಿ ಎನ್ನ ಜೋಕುಲು ಬತ್ತದು ಕೇಂಡೇರ್ನಾಂಡ ಕೊರ್ಲೆಯನ್ನು ಪಂಡಲಿಗೆ ಅವಿನಿತ್ತೆ ಎಂಕ್ಲು ಕೇನಲಿಯತ್ತೆ ಕೋಟಿಯೇ ಅರಸುಲೆ ಯಾನು ದೇಯಿನ ದೇಯಿನ ಬಂಜಿರು ಜೆತ್ತಿಗಿನ ನಾನೆ ನಿಖಿಲಿಗೆ ಮಾತ್ರ ಅಪ್ಪೆ ಅತ್ತು ಎಂಕುಲ ಅಪ್ಪೆನಿ ನಿಖಿಲು ಕೇಳಿಂದ ಬಾಕಿ ಆತಿನಿ ಅತ್ತಂದೆ ಯಾನು ಕೊರಂದ ಬಾಕಿ ಆತಿನಿ ಅತ್ತು ದಾದಗೋರುಂಡು ಇತ್ತೆ ಕೇಳಲೆ ಕೇನಲಿಯತ್ತೆ ಕೇಳಲೆ ಬಲ್ಲಾಳ್ರೆ ಬೂರ್ದ ಎದುರಿಗೂ ತೋಜಿನತ್ತೆ ಬಾಕಿಯಾರು ಕಂಡ ಆಯ್ತ ಸುತ್ತ ಇತ್ತಿನ ಗೆಂದಾಳಿ ತಾರದ ಕಟ್ಟಪುನಿ ಐನೆಂಕ್ಲಿಗೆ ಬುಟ್ಟು ಬರ್ಲೆ ಮುತ್ತೈಸಿ ತನ್ನನ ಮುಂಡದ ಕೂಗುವದರಕ ಗೆಂದಾಳಿ ತಾರದ ಕಟ್ಟಪುನಿ ಎಣಲೆಕ್ಕಂತಿನ ಮರ್ಯಾದೆದಾಯಿ ಈ ಊರಿಗೆ ಬಂದಾಗ ಬೊಂಡದೆತ್ತು ಕೊರಿಯರೆಂದು ಇತ್ತಿನವು ಐನು ಕೊರಿಯರ ಪುಜಿ ಬೇಟೆ ಕೇಳು ಇರೆನ ಪಟ್ಟದ ಕಟ್ಟದ ಕೂರ್ಲೆ ಬಾಣದೆ ಅವು ಹುಟ್ಟಿದ ಕಟ್ಟಿಲ್ಲ ಎನ್ನುವರು ಎನ್ನ ಅಮ್ಮಿರ್ದು ಏಕೆ ಕಟ್ಟಿದವು ಎಲ್ಲ ಎನ್ನ ಮದುಕು ಹೋಗಿದವು ಐನು ಕೊರಿಯರ ಪುಜಿ ಚೆನ್ನಯ್ಯ ಅಣ್ಣ ಯಾನು ರಡ್ಡು ಪಾತ್ರ ಕೇಂಡೆ ಕೊರ್ಪು ಜೀಂಡು ಬಂಡೇರು ನನ್ನ ನಿಕ್ಕ ಅವಕಾಶ ಈ ಕೇಳ್ನ ಬಲ್ಲಾಳ್ರೆ ಗಾನವೇ ಒಂತೆ ಮೆಲ್ಲ ಪಾತರು ಎಂಕು ಕೆಬೆ ಕೇಳಲು ಎನ್ನ ಸೊರನೆ ಅಂಚನೆ ಅನ್ನೆ ರಡ್ಡು ವಿಚಾರ ಇಡ್ಡ ಕೇಂಡೆ ಆಪುಜಿ ಬಂಡರು ಕೇಳುನೇನು ಕೇಳಲೇಕ ಕೇಂಡ ಕೊರ್ಪುನೇನು ಕೊರ್ಪುಲೇಕ ಕೊರಳಿ ದಾನಿನಿಕ್ಕು ಅರಸುಲೆ ಇರನ ರಾಣಿ ಅಬ್ಬನಕ್ಲು ತಿರುಗುಣ ಪೂತ ತೋಟನು ಬುರ್ದು ಕೊರ್ಲೆ ಎಂಕ್ಲೆ ರಾಣಿಯ ಎನ್ನ ರಾಣ್ಣಕ್ಕಳು ತಿರುಗುವ ಕೂಟ ತೋಟರಿಗೆ ಎಲ್ಲಿದ್ದಾನೆ ಎನ್ನ ರಾಣ್ಣಕ್ಕಳು ಜೊಪ್ಪಿನ ಅದರಿಗೆ ಎಲ್ಲಿದ್ದಾನೆ ಬಿಸತಿ ಬಂಗಾರದ ಆಡದಾನೆ ತಿಗಲಿಗೆ ಪಾಂಡ ಪ್ರಾಣ ಪೋಪುಜ ಸೈಪುಜ ನಿಖಿಲೇನು ಊರ್ಪಿನ ಪ್ರಶ್ನೆಗಳಿದ್ದಿ ಏರಾವು ತಿಗಲಗಟ್ಟಿನ ನಾಲ್ಕು ಜನ ಜವನರು ನಕಲು ತೂಪಿದಾಗ ಬೋಧಿಗರ ಕಾಮಗೂ ಕಟ್ಟುಕೊಂಡು ಅನುಕೂಲೇನು ಏರಿಯಾವು ಕಟ್ಟುನಕುಲು ಕೋಟಿ ಚೆನ್ನೇರೇನು ಕಟ್ಟುನ ತರ್ಕೈತಿನ ಜವನೇರು ಲಕ್ಕಲೆಯ ದಾನೆ ಮೋನೆ ಮೋನೆ ತೂಪುನಿ ಲಕ್ಕಲೆಗೆ ಅವರ ಚೆನ್ನಯ್ಯ ಅಣ್ಣ ಬಲ್ಲಾಳರು ಪಂಡಿನಂಚಿನ ಪಾತೆರ ನಡಪೋಡು ಅಂದು ಆರು ಪಂಡಿನ ಪಾತೆರ ಪೊಟ್ಟಾಯರ ಬಲ್ಲಿ ಏರಾಣಲ ಕಟ್ಟುನಕಲಿತ್ತನ ಕಟ್ಟರು ಆರು ಕೊರ್ಪಿನಂಚಿನ ಇನಾಮನು ಗೆತನಡು ಲೆಕ್ಕಲೆತ್ತ ಲೆಕ್ಕಲೆ. ಅಣ್ಣ ಏರ್ಲಾ ಲಕ್ಕಿಜೇರು ಆಡೋರಿ ಲಕ್ಕೇರು ಅವಲೇ ಕುಲ್ಲಿಯರು ಅಲ್ಲ ಇಂಬೇರು ಲಕ್ಕೇರು ಅಂಚಿ ಪೋಯರು ಅಪಗಾಂಡ ಕೋಟಿ ಚೆನ್ನೈಯರು ಸಾದಿ ತತ್ತೀಜೇರು ಕೋಟಿ ಚೆನ್ನೈಯರ್ಡ ತಪ್ಪು ಇಜ್ಜಿಂದ ಆಯ್ಜ ಅಂದು ಏಪ ಬಳ್ಳಾಲರು ಪಂಡಿನಂಚಿನ ಪಾತೆರಗು ತತ್ತೆರ ಅಂಚಿನಲ್ಪ ನಮ ಉಂತರ ಬಲ್ಲಿ ಐಕಾತ್ರ ಬೂಡು ಜತ್ತದು ಪೋಯಿ ಕಂಡದು ಗೋಪಿನ ಬುರ್ಚಿ ಪಂಡದು ಪೋಯಿ ಜತ್ತದು ಪೋಯಿನಂಚಿನ ಕೋಟಿ ಚೆನ್ನೈಯರು ತೀರಾ ಏಪ ಬರ್ಪೆರು ಪನ್ಪಿನಂಚಿನ ಶಂಕೆ ಜನಕ್ಲೆಡ ಉಪ್ಪು ಐಕಾತ್ರ ಮುಡಿ ಪಂಡದು ಗಡಿಪಾಡದು ಪೋಯಿ ಅಕ್ಲೆಡ ಕೈ ಮುಗಿದು ಪಂಪ ಪಡುಮಲೆ ಬೂಡುದ ಜನಕ್ಲೆ ಬಳ್ಳಾಲರು ಪಾತರ ತತ್ತಿರು ಧರ್ಮನು ಬಂಟಿರು ಓಲು ನ್ಯಾಯ ನೀತಿ ಧರ್ಮಗು ಬೆಲೆ ಇಜ್ಜ ಅಂಚಿನವಳು ಕೋಟಿ ಚೆನ್ನೈಯರು ಉಂತಿನಗ್ಲತ್ತು ಅಂಚಾದು ಎಂಕ್ಲು ಬೂಡು ಜತ್ತದು ಕೋಪ ಪೋಯಿನಂಚಿನ ಕೋಟಿ ಚೆನ್ನೈಯರು ಸಿರ ಏಪ ಬೂಡುಗು ಬರ್ಪೆರು ಪನ್ಪಿ ಶಂಕೆ ನಿಕ್ಲೆಡ ಉಪ್ಪು ಬರ್ಪ ಎಂಕ್ಲು ಆಂಡ ಏಪ ಬೆಯ್ಪಾಯಿನ ಬಾರು ಮುಂದೆ ಬನ್ನಗ ಉಚ್ಚೆಗು ಕೊಂಬು ಬನ್ನಗ ಗುರ್ಗುಂಜಿದ ಕಲೆ ಮಾಜಿನಗ ಸುಲ್ಲಮಲೆಲ ಬಲ್ಲಮಲೆಲ ಒಂಜಾನಗ ಗೆಂಡದ ಬರ್ಸಬೂರ್ನಗ ಜತ್ತು ಪೋಯಿನಂಚಿನ ಕೋಟಿ ಚೆನ್ನೈಯರು ಪಿರ ಬರ್ಪೆರು ಮಿಗ್ಯಾ ಅಣ್ಣ ತೋಜಿನತ್ತ ಬೋದಿಗದ ಕಂಬ ಗಡಿಪಾಡು ಪೋಯಿನಮ್ಮ ಆವಣ್ಣ ಬಾಲಕರಮಿತ ಸಾಹಸಂ ಕಂಡು ಮನ ಬರುದಿರನು ತೊರಗಿದನು ದಮನ ಗೈಯಲು ದೇವರು ಸ್ವಾಮಿ ಭಕ್ತ ಪರಿಣವ ಕ್ರಮವರಿದು ಬಿರಿದರಲು ಬಲ್ಲರ ಕಲಿಸುವುದುಂಡ ಕ್ರಮವರಿತು ಪಿಡಿತರಲು ಮಲ್ಲರ ಕಳುಹಿಸುವುದುಂಡ ಚಾವಡಿಗೂ ರೋಗ ಪೊದಿಲು ಹಾಕಿದ ಕಾಣತ್ತ ಈತು ಜನ ಜವನರಿತ್ತೇರು ಕೋಟಿ ಚೆನ್ನೈಯರನ್ನು ಕಟ್ಟೆರ ಪಾಡೆ ಪಂಡ್ಯಾನ್ ಒರೇಲ ಲಕ್ಕಿಜೀರ ಆತ ಉಲೆತ ಅರ್ಥದಾದ ಕೋಟಿ ಚೆನ್ನೈಯರಡ ತಪ್ಪು ಇಜ್ಜೀನುಲೆತ ಅರ್ಥನ ಅತ್ತು ಅಕುಲ ಮಲ್ತಿನ ಮಾತ ಸಮಾಜ ಆಯ್ತ ಅರ್ಥನ ಎಂಚನೇ ಇಪ್ಪಡು ಯಾನು ತಾಂಕಿನ ಎನ್ನ ಜೋಕು ಅಕಲಿನ ಪಿರ ಬೂಡುಗಳ ಪುಡಾವಡು ಏರಾವನು ಪಟ್ಟದಾನೆ ಸೋಮನಾಥನು ಕೊರ್ದು ಕಡಪಿಡ್ಲೆ ಬೂಡ್ದ ಬಲ್ಲಾಡು ಪಂಚರಿಗೆ ಕೋಟಿ ಚೆನ್ನೈಯರು ಪಿರ ಬೂಡುಗು ಬರಡುಗೇನು ಪಲ್ಲೆ ಅಕಲು ಕೊರ್ಲೇನು ಪೂರ ಅಕಲು ಕೇಳಿದನು ಪೂರ ಬಲ್ಲಾಳ್ರು ಕೊರ್ಪರಿಗೆ ಎಂದು ಪಲ್ಲೆ ಇಬ್ಬರು ಕೋಟಿ ಚೆನ್ನಯ ಆ ಕೋಟಿ ಚೆನ್ನಯ ಮುಂದಕ್ಕೆ ರಾಮ ಜೋಯಿನ ಬಾಬರೆ ಕಾಲುತ್ತ ನುಡಿಸಿದ ಗುಪ್ತ ಮದರ ಆ ಆ ಆ ಚೆನ್ನಯ್ಯ ಅಣ್ಣ ಮುಡಿ ಪಂಡದು ಗಡಿಪಾರದು ಬೂಡು ಜತ್ತದು ಬತ್ತನಕ್ಲು ನಮ ಅಂದು ಅಲ್ಲ ಬಲ್ಲಾಳರು ಪಟ್ಟದಾನೆ ಸೋಮನಾಥನು ಕೊರ್ದು ಕಡಪುಡಿಯರು. ಜತ್ತದು ಪೋಯ್ನಂಚಿನ ಕೋಟಿ ಚೆನ್ನೈಯರು ಪಿರ ಬೂಡುಗು ಬರಯರು ಎಂದು ಆಯಡ ಪಂಡ ಅಂದು ಮೂಕ ಪ್ರಾಣಿ ಆಂಡಲ ಐಕ್ ನಮ್ಮ ಪಂಡಿನ ಪಾತೆರ ಅರ್ಥ ಆಂಡು. ಅಲ ಸೊಂಡಿಲು ಬೇರ್ತದು ಪಿರಪೋಂಡು ನಮ್ಮ ದುಂಬು ದುಂಬು ಬತ್ತ. ಅಲ ಅವು ಏರಿಯಾ ಅಣ್ಣ ಅಂಚಿ ತೂರ್ಚಿ ಒಂಟಿ ಬ್ರಾಣೆ ಅಪಶಕುನಗೆ ಅಂದಿಯ ಅವೊಂಜಿ ಪಾತೆರ ಉಂಡು. ಎಡ್ಡೆ ಕೆಲಸಕ್ಕೂ ಪೋನಗ ಬೇತೆ ಊರುಗು ಪೋನಗ ಒಂಟಿ ಪ್ರಾಣಿ ತಿಕ್ಕೆರೆ ಬಲ್ಲಿಗೆ ದಾಯೆ ಅಪಶಕುನ ಪಂಡದು ಆಂಡ ಅಂದು ಅಪಶಕುನ ಅತ್ತಿಯ ತೂಲಾ ಆರು ತರೆ ಬಿರ್ಕದು ಪಾಡೀಜರು ಮುಂಡಾಯ್ತು ಕಟ್ಟುದೇರು. ಅಲ ಬತ್ತು ಬತ್ತು ಬತ್ತದು ಆ ಕಟ್ಟೆಡು ಕುಲ್ಲೇರು ಪೋಯಿ ಅರಡ ಪಾತಿರ್ಗ ಸೊನ್ನೆ ಸಂದಾವಂಡ ಸ್ವಾಮಿ ದೇವರು ಒಳ್ಳೇದು ಮಾಡ್ಲಿ. ಇದು ರಾಣಿಯತ್ತೆ ಸ್ವಾಮಿ ಅಂದು ನೋಡಿ ಜನಿವಾರ ದೊಂಬುದ ಪೆಟ್ಟು ಸೈಸಿರ ತೀರಂದೆ ಕಟ್ಟಿಡು ನೀರು ತೋಜಿಂದು ಪರಿಯರೆ ಅಂದು ಬಂದಾಗ ಈರು ಬತ್ತದು ಕುಲ್ಲೇರು. ಅಂದಾಗೆ ನೀವು ಮಾತನಾಡುವುದು ಯಾವ ಭಾಷೆ? ಎಂಕ್ಲು ಪಾತಿರ್ನಿ ತುಳು ಭಾಷೆ ದಾನಿ ಸ್ವಾಮಿ ಇರಕ್ ಬರ್ಪುಜೆ. ನಿಖಲು ರಡ್ಡು ಜನ ತುಳುವೇರು ಅಂದು ನನಗೆ ತುಳು ಬೆರಕೆ ಆಪುಂಡು. ಎಂಚ ಕಡಲೆ ಬಜಿಲು ಬೆರಕೆ ಆದಾಗೆ ಕಡಲೆ ಬಜಿಲು ಬಂಜಿಲಿ ಅಡ್ಡೆ ಮಲ್ಲಿತ್ತು ಅಂಜನೆ ಪಾತಿರ್ಗ ಸ್ವಾಮಿ. ಓ ಈನ ಕುದುರೆಂಚ ರಾಮ ಜೋಯ್ಸ ಈರೇನ ಅಮ್ಮೇರು ಎಂಕಣ್ಣ ಜೋಯ್ಸ ಅಜ್ಜೇರು ತಿಮ್ಮಣ್ಣ ಜೋಯ್ಸ. ಓ ನಿಖಲು ಮಾತ ಜೋಯ್ಸೇರ್ ನಕ್ಲು ಅಂದಿ ಸ್ವಾಮಿ. ಓ ಹೌದಾದ ತಟ್ಟಿ ಇನ್ನ ಕೈಟು ಅದು ಕವಡೆಕಾಯಿ. ಹೌದಾ ಇದು ನಾವು ಜೋಯ್ಸರಲ್ವಾ ಬಲಿಮೆ ಹೇಳುತ್ತೇವೆ. ಬಲಿಮೆ ಬಂತಾರೆ ಎಂಕ್ಲು ಬಂಜಿ ಬಲಿಮೆ ಬಂದಲ್ಲಿ. ಅಂದಾಗಿ ನೀವು ಯಾವ ಜಾತಿ? ಎಂಕ್ಲು ಬಿರುವೇರು. ದೂರ ದೂರ ಬಂದು ಬಂದು ಓಡೆ ಮುಟ್ಟ ಬಂದದ್ದು. ನಿಮ್ಮ ನೆರಳು ಬಿದ್ದರೆ ಜನಿವಾರ ಪಗತ್ತು ಪಾಡೋಡು ಸ್ವಾಮಿ. ಓ ಎಂಕ್ಲು ಬಂಜಿ ಬಲಿಮೆ ಬಂದಲ್ಲಿ ಪನ್ಕ ಎಂಚ ಬನೋಡು ಎಂಚ ಬನೊಲಿ ಮೋನೆ ತೂದು ಬನೊಲಿ ಕೈ ತೂದು ಬನೊಲಿ ಜಾತಕ ತೂದು ಬನೊಲಿ ನಿಕ್ಕಲ ಬನೊಲಿ ಆಯಗಲ ಬನೊಲಿ. ಎಂಕ್ಲಿಗು ಬೊಚ್ಚೆ ಸ್ವಾಮಿ. ಏನು ಈರು ಪನ್ಪುಣಿ ಬರ್ಸಗು ಬತ್ತುನ ಪನೊಲಿ ಅತ್ತೆ? ಆಹಾ ಅವತ್ತು ಪನೊಲಿ ಅಂದ್ರೆ ಹೇಳಬಹುದು. ಅಪಗ ಎಂಕ್ಲಿಗಿತ್ತೆ ಎಂಚ ಬನೊಲಿ? ಮೋನೆ ತೂದು ಪನೊಲಿ. ಮೋನೆ ತೂದು ಪನ್ಪುಣಾಂಡ ನಿಕ್ಲು ರಡ್ಡು ಜನಕ್ಲ ಅಮ್ಮೆ ಇಜ್ಜಿ ಇರನ ಪಾದೆಪ್ಪಗ ದೀಪಂತೆ ದಾನೆಯ ಬ್ರಾಣನ ಆತದ ಕೆರ್ತನ ಅಂದೇ ಭಟ್ರೆ. ಓ ಈ ಪ್ರಾಯದ ಈನ ಪೆದಂಬ ನಿಮಗೆ ಈಗ ಅಮ್ಮೆ ಉಂಡ ಆಯಗೊಂತೆ ಪನೋಡು. ಆಯವಂತೆ ಅಂಚನೆ ಸ್ವಾಮಿ. ಅವನಿಗೇನು ಅಷ್ಟು ಬೆಚ್ಚಾಗುವುದು? ಆಯಗೊಂತೆ ಪನೋಡು. ನಿಮಗೆ ಅಮ್ಮೆ ಮಾತ್ರ ಅತ್ತು ಅಪ್ಪೆಲ್ಲ ಇಜ್ಜಿ ಅಂದು ಸ್ವಾಮಿ. ಇನ್ನು ಮೋನೆ ನೋಡು ಹೇಳುವ ಪಂಚಾಯತಿಗೆ ಇಲ್ಲಿ ಬೇಡ. ಇನ್ನು ಹೇಳಬೇಕಾದ್ರೆ ಸಂಖ್ಯೆ ಬನೋಡು. ಸಂಖ್ಯೆ ಬನೋಡೆ ರಡ್ಡು ಆನೆ ಮರಿಯನರಲು ಕಾಡನು ದಾಟಿದ್ದಾನೆ. ಆ ಆ ಆ ಆನೆ ಮರಿಯನರಲು ಕಾಡನು ದಾಟಿದ್ದಾನೆ. ರಡ್ಡೆಗೆ ರಡ್ಡು ಸೇರಿದ ನಾಲು ಆಪುಂಡು. ರಡ್ಡೆರ್ದು ನಾಲು ಪೋಂಡೆ ತಾಪುಂಡು. ರಡ್ಡೆರ್ದು ನಾಲು ಪೋಪುಜೆ ಸ್ವಾಮಿ. ಓ ರಡ್ಡೆರ್ದು ನಾಲು ಪೋಪುಜತ. ನಾನೊಂದು ಕಥೆಯ ರೂಪದಲ್ಲಿ ಹೇಳುತ್ತೇನೆ, ಅದನ್ನು ನೀವು ಅರ್ಥ ಮಾಡಿಕೊಂಡು ಹೋಗಿ. ಸರಿ. ಒಂದು ಕಾಡು, ಆ ಕಾಡಿನಲ್ಲಿ ರಡ್ಡು ಆನದ ಕಿನ್ನಿಗಳಿದ್ದವು. ಆನದ ಕಿನ್ನಿಲಿಗೂ ಕರ್ಮು ತಿನ್ನುವ ಆಸೆ. ಕಾಡು ಬುರ್ದು ಊರಿಗೆ ಜಪ್ಪಿದವು. ಒಂದು ಕರ್ಮದ ತೋಟಕ್ಕೆ ನುಗ್ಗಿದವು. ಬೋಡೈನಾತು ಕರ್ಮ ತಿಂಪಿದವು. ಮಾತ್ರತ್ತು ಒಂಜಿ ಮೊದಲದ ಕಿನ್ನಿ ಮೊದಲದ ಕಿನ್ನಿಗು ಆನದ ಕಿನ್ನಿನ ಪತ್ತೋಡು ಮನಸ್ಸಾಯ್ತು. ಆನದ ಕಿನ್ನಿಗು ಮೊದಲದ ಕಿನ್ನಿನ ಪತ್ತೋಡು ಮನಸ್ಸಾಯ್ತು. ಇರುವರು ಕಾಪಿದವು. ಒಂದು ದಿನ ಮೊದಲದ ಕಿನ್ನಿಗಳ ಆನದ ಕಿನ್ನಿಗಳ ಲಡಯಾಂಡ್. ಮೊದಲದ ಕಿನ್ನಿನು ಆನದ ಕಿನ್ನಿಗಳು ನೀರಿನಿಂದ ಮೇಲೆ ತಂದು ಕೇರ್ಪಿದವು. ಬೊಕ್ಕದಾನಾರಾಯಣ ಸ್ವಾಮಿ ಅಡೆಗಾಂಡ್ ನನ್ನ ದುಂಬು ಬಾಪುಜಿ. ಹೌದಾನೆ? ಅವು ದುಂಬು ಪೌಡ ಸಂಖ್ಯೆ ಪನೋಡು. ಸಂಖ್ಯೆ ಪನೋಡೆ ನೂತ ಸಂಪತ್ತೊಂಬ ಅದಕ್ಕೆ ಒಂದು ಸೇರಿಸು. ಇರ್ನೂ ದಾಂಡು. 200ಕ್ಕೆ 200 ಸೇರಿಸು. 400 ದಾಂಡು. ಅದಕ್ಕೆ ನನ್ನದು 100 ಸೇರಿಸು. 500 ದಾಂಡು. ಇನ್ನು ಊರು ಬಿಡಿ 500 ಸೇರಿ. ಸೇರ್ಣ ಅಲ್ಲಿಗೆ ಸುಖವಿಲ್ಲ. ಹೌದಾನೆ ಸ್ವಾಮಿ? ಅಪ್ಪೆ ಹೇಳಿದ ಪರಕೆ ಬಾಕಿಯುಂಡು. ಕೆಮ್ಮಲತ ನಾಗಬೆಮ್ಮೆರಿ ಪಂಡನ ಪರಕೆ. ಆ ಪರಕೆ ಬಿಟ್ಟಿದರೆ ಸೂರ್ಯಚಂದ್ರರು ಇರುವ ತನಕ ಹೆಸರು ಶಾಶ್ವತವಾಗಿ ಉಳಿಯುತ್ತದೆ. ಸ್ವಾಮಿ ಓ ಆನೆದ ಕಿನ್ನಿಲದ ಬುದರಡು ಬಾರಿ ಕೊರ್ಲುದ ಬಲಿಮೆ ಪಂಡರ್ ಎಂಕ್ಲೆಗ್ ಅರ್ಥ ಆಂಡ್. ಬ್ರಾಣೇರ್ನ ಧರ್ಮಗು ಬೆನ್ಪಾಯರ ಬಲ್ಯತ್ತೆ ಈಗ ದಾನೆ ಆಂಡಲ ಕೊರಡತ್ತೆ. ಆ ಯಕಾಡೆ ಕೊರಿಯರ ಪಿದಾರ್ದೆ ಮಲ್ಲತ್ತು ದೇವರ ಎಡ್ಡೆ ಮಲ್ಪಾಡು. ಚೆನ್ನಯ್ಯ ಅಣ್ಣ ಆನೆದ ಕಿನ್ನಿಲು ಒಂದು ಪಂಡಿನಿ ನಮನೆ ಪಂಡಿರತ್ತ ಅಂದು ಅಪ್ಪೆ ಪಂಡಿನ ಪರಕೆ ಬಾಕಿ ಉಂಡು. ಐನು ಸಂದಾಯರ ಕೂಡಾದು போய் நம்ம ಕೆಮ್ಮಲಾಜಿಗೆ. ಸರಿ. ಚೆನ್ನಯ್ಯ ಅಣ್ಣ ಕೆಮ್ಮಲಾಜಿಗು ಬತ್ತ ಅಂದು ಪರಪುನ ನೀರಿಡು ಮೀಯ ನೈಮಾತ ಶುದ್ಧವಂತೊಂಡ ಪರಕಿನ ಸಂದಾಯಮಂತ ಮನಸ್ಸುಗು ಬಾರಿ ಸಮಾಧಾನ ಆಂಡು. ಕರೆಕ್ಟಿತ್ತು ನಂಚಿನ ಮಲ್ಲ ಪುದೆನು ಜಾಯ್ಲೆಕ್ಕ ಆಂಡು. ಆಂಡಲ ಶರೀರದಾದನ ಒಂಜಿ ಜಡ ಮೂಲೆ వంటి గోపురుడు జెప్పుగా ఆవందా ಆವಣ್ಣ. ಚೆನ್ನಯ್ಯ ಅಣ್ಣ ಬಚ್ಚಲರ ಪೆರೆಂದು ಜೆತ್ತಿನಕ್ಲು ನಮ ಅಂದು ಕನಟ್ಟು ಬತ್ತಿನ ನಾಗಬೆಮ್ಮೆರು ಪಂಡಿನ ಪಾತಿರ ಅಂದಣ್ಣ ಎಂಕಲ ತೋಜೇರು ನಮ್ಮ ಅಪ್ಪೆ ಪಂಡಿನ ಪರಕೆ ಸಂದುಂಡಿಗೆ ಗೌರಿ ಸುದೆಡು ನಮ್ಮ ಮೀವುಡಿಗೆ. ಅಪಗಾಂಡ ಕೋಟಿ ಚೆನ್ನೈರು ಶರೀರ ಬೇಟೆ ಆಂಡಲ ಮನಸ್ಸು ಒಂದೇ ಪಂಡದು ತೆರಿಲೆಕ್ಕಾಂಡು ಅಂದು ಗೌರಿ ಸುದೆಟ್ಟು ಮೀಯರೆ ಬೋಡಾದು ಅಂಚಿ ಪೋಯಿ. ಹರಿ ದೇರಿ ಹರಿಯ ಲಹರಿಯಲೋ ಹರಿ ತಂಡೋ ಹರಿ ದೇರಿ ಹರಿಯ ಲಹರಿಯಲೋ ಹರಿ ತಂಡೋ ಹರಿ ವಿಕ್ರಮಿಗಳು ಮನದೊಲೋ ಹರಿಯ ನೆನೆದು ಪೈಯ ಬೈದ್ಯನ ಪ್ರಸಾರತ್ತಿ Kaveri ಸುದೆಟ್ಟು ಮೀದು ಬತ್ತದು ಉಂತುನಂಚಿನ ಜಾಗೆ ಇಂದು ಪಂಜಾಯ್ತಯ ಪಂಜನ ಪಂಜಾ ಪನ್ನಗ ಎಂಕ್ ಮಾವಣ್ಣೆ ಪಂಡಿನ ಒಂಜಿ ಪಾತೆರನೇ ಪಾವುನುಂಡು ದಾದಾ ನಮಕ್ಕೊಂಜಿ ಅಕ್ಕ ಇತ್ತಲ್ಗೆ ಕಿನ್ನಿದಾರು ಪಂಡದು ಅಲ್ಲೇನು ಈ ಪಂಜದ ಊರಿಗೆ ಮದ್ಮೆವಂತದ ಕೊರ್ಪುನಿಗೆ ಆಡ ಓಳು ಒಂದು ನಾಡು ನೀಯ ಅಣ್ಣ ನಮ ಓ ಅಕ್ಕ ಓ ಅಕ್ಕ ಪಂದುಲೆ ತಂದು ಪೋಂಡ ಎಂಚ ಅಂದಯ್ಯ ಏನೇನ ಅಕ್ಕ ಅಂದು ಲೆಪ್ಪುನಿ ನಮ್ಮ ಅಕ್ಕನ ನಮ್ಮ ತೂತನ ಇಜ್ಜಿ ಬೊಕ ಅಂಚನ ನಮ ಓ ಬಾವಾ ಓ ಬಾವಾ ಪಂದು ಲೆತ್ತಂದು ಪೋಯ್ ಏರಿದು ಏನ ಬಾವೆ ಎಂದು ಲೆಪ್ಪುನಿಯ ನಮ್ಮ ಬಾವನ ಪುಗರು ಹಾ ಪಯ್ಯ ಬೈದ್ಯರು ಎಂದು ಬಂದಿಗೆ ಅಪಗಾಣ ನಮ್ಮ ಪಯ್ಯ ಬೈದರೆ ಪಯ್ಯ ಬೈದರೆ ಎಂದು ಲೆತ್ತುಂಡು ಪೋಯಿ ಪಯ್ಯ ಬೈದರೆ ಪಯ್ಯ ಬೈದರೆ ಓ ಪಯ್ಯ ಬೈದರೆ ಓ ಓ ಓ ಏರು ನೀರಿಂಟು ದೂರ ದಾರಿ ನಿಂತು ದೂರ ದಾರಿ ನಿಂತು ಯಾರ ಕೇಳಿ ಕಾರ್ಯವೇನು ಯಾರ ಕೇಳಿ ಕಾರ್ಯವೇನು ಮಾರಮನನು ಸಂಕಮನು ಮದುವ ತರಿದಾರಿದ ನಾನೋರ್ವದೇನು ಮಾರಮನನು ಸಂಕಮನಿಗೆ ಮದುವ ತರಿ ಸಾರಿದ ನಾನೋರ್ವನಿಹನೋ ಯಾರಯ್ಯ ನೀನಿಂದು ದೂರ ದಾರಿ ನಿಂತು ಯಾರ ಕೇಳಿರಿ ಕಾಯವೇನು ಯಾರ ಕೇಳಿರಿ ಕಾಯವೇನು ಯಾರಯ್ಯ ಏರು ಪಯ್ಯ ಬೈದ್ಯರ್ನ ಇಲ್ಲಿ ಒಂದುವೆ ಅಂದ ಆರು ಇಜ್ಜರೆ ಆರು ಇಜ್ಜರತೆ ಆರು ಸಂಕಮಲಕ್ಕೆ ಮೂರ್ತದು ಪೋತೆರು ಬನ್ನಗ ಕೊರ್ತಾವೆ ಅಂದ ಅರಡವಂತೆ ಪಾತೆರೆತ್ತನತ್ತೆ ಅರಡ ಪಾತೆರೆತ್ತನೆ ಹಾ ಅಪಗಾಂಡ ಆರು ಬನ್ನೇಟವಂತೆ ಕುಲ್ಲಡು ಕುಲ್ಲಲಿ ವ್ಯವಸ್ಥೆಗಳು ನಿಖಲ ಜಾತಿ ದಾಂಡ ಅಲ್ಪ ಪದ್ಮಕಟ್ಟ ಉಂಡು ಅಲ್ಪ ಕುಲ್ಲಲಿ ಒಕ್ಕೆಲಕ್ಲಾಂಡ ದೊಂಪ ಉಂಡು ಅಲ್ಪ ಕುಲ್ಲಲಿ ಅತ್ ಜಾತಿಡು ಬಿರುವೆರಾಂಡ ಉಲೈ ತೂಕನದ ಉಜ್ಜಲುಂಡು ಅಲ್ಪ ಕುಲ್ಲಲಿ ಅಣ್ಣ ಉಲೈ ಪೋಯಿ ನಮ್ಮ ಉಜ್ಜಲ್ಡು ಕುಲ್ಲುಗ ಓಡಿಯ ಪೊಣ್ಣು ಪೊಂಜವು ಒತ್ತೇ ಉಪ್ಪುನಿ ಇಲ್ಲಡು ಗುರ್ತಾರ್ಥ ಇಜ್ಜಂದಿನಕ್ಕಲು ನಮ್ಮ ಅಂದು ಉಲೈ ಬೊಚ್ಚಿ ಪದ್ಮಕಟ್ಟೆ ಆವಂದು ಬೊಕ ಒರಟ್ಟಿತ್ತು ನಮ್ಮ ಒಕ್ಕೇಲಕ್ಲಾತ ಅಕ್ಕ ಎಂಕ್ಲು ಮೂಲು ಪದ್ಮಕಟ್ಟೆಡು ಕುಲ್ಯ ಬಾರಿ ದೂರರ್ದು ಬೈದ ಬೆಂದದ ಪಸೆ ಆಜೊಂದುಂಡು ಪರಿಯರವಂತೆ ನೀರು ತೆಗೆದು ನಡ್ಡೆತ್ತಿನತ್ತೆ ಅಂದೆ ನೀರು ಬೋಡೆ ಹಾ ಕನತೆ ನೀರು ಬರ್ಲಿ ಅಂದೆಯ ಅಕ್ಕ ನೀರು ಪರಿಯರೆ ಗೊತ್ತಿಜ್ಜತ ಹೌದಾನೆ ಎಂಕ್ಲೆನ ಊರುಡೊಂಜಿ ಕಟ್ಟುಂಡು ದಾದನ ಊರು ಬುಡ್ದು ಪರ ಊರುಗು ಪೋನಗ ಬರೀ ಬಂಗ್ರ ತಮಿಳಿಗೇನಂದೆ ನೀರು ಪರಿಯರೆ ಬಲ್ಲಿಗೆ ಅಂಚಾದು ಇರೇನ ಪುಟ್ಟು ಪೋಪು ಪಂತುವರನ್ನಾಡ ನೀರು ಬರ್ತಲಿಯಾಣತ್ತೆ ಅಯ್ಯೋ ದೇವರೇ ಅವು ನಿಕ್ಲನ ಊರದ ಕಟ್ಟಾದಿಪ್ಪು ಆಂಡ ಎನ್ನ ಕತೆ ಪನಿಯರ ಪೋಂಡ ಇನಿ ನಿಕ್ಲನ ಅಸರ್ ತಗ್ಗೆರ ಸಾಧ್ಯ ಇಜ್ಜಿ ಹೌದಾನೆ ಎನ್ನ ಕತೆ ಪನಿಯರ ಪೋಂಡ ಏಳು ಇರ್ಲು ಏಳು ಪಗಲು ಪಂಡುಂಡಲ ಮುಗಿಯಂದು ಅವೇನಂತ ಎಲ್ಲಿ ಬರ್ತದ ಪಣೊಲಿಯತೆ ಅಪಗಾಂಡ ನಿಕ್ಕಲು ಎನ್ನ ಕತೆಗೇನಂದ ನೀರು ಪರ್ಪು ಜರದಿಂದ ಆಂಡು ಪಂತಗೇನೆ ಕಾಲಡು ನಾಗಬೆಮ್ಮೆರ್ನ ಅನುಗ್ರಹಡು ಪುಟ್ಟಿನ ಕಾಂಜವೇ ಕೀಂಜವೇ ಪನ್ಪುನ ರಡ್ಡು ಪಕ್ಕಿಲು ಇತ್ತ. ಅಂದೇ ಅಕ್ಕ, ನಿನ್ನ ಪುಟ್ಟು ಪುರಪುಗೆಂಡ ಈ ಪಕ್ಕಿದ ಕತೆ ಪನೊಂದುಲ್ಲಕ. ಎನ್ನ ಕತೆ ಶುರುವಾಪನ್ನೇ ಅಲ್ಪಡ್ದು. ಮಾತಾ ಕೋಡಿಡಲ ಕಂಡನೆ ಬಿಡಿದ್ಯಾದು ಸಂಸಾರ ಮನ್ಪು ತೂನಗ ತನ್ಕುಲ ಕಂಡನೆ ಬಿಡಿದ್ಯಾದು ಜೀವನ ಮನ್ಪಡು ಒಂದು ಆಸಂಡ್. ಐಕಾದ ತಗೆ ತಂಗಡಿಯಾದಿತ್ತಿನ ಆ ಪಕ್ಕಿಲು ಕಂಡನೆ ಬಿಡಿದ್ಯಾದು ಸಂಸಾರ ಮಲ್ತ. ಒಂತೆ ಸಮಯ ಪೋನಗ ಆ ಪೊಣ್ಣು ಪಕ್ಕಿ ಬಂಜಿನಾಲಾಪುಂಡು. ಆ ಪಕ್ಕಿಗೆ 7 ಕಡಲಿರ್ದು ಅಂಚಿತ್ತಿನ ತಾಮರದ ಚೀಪೆತ್ತಿನೊಡು ಒಂದು ಆಸೆ ಆಪುಂಡು. ಆ ತನ್ನ ಆಸೆನ ಆಣು ಪಕ್ಕಿಡ ಪನ್ಪುಂಡು. ಬೊಡೆದಿನ ಆಸೆನು ತೀರಿಸಾವನ ಧರ್ಮಾಂದು ತೆರಿದು ಆ ಆಣಪಕ್ಕಿ ಚೀಪ ಕನರ ರಾವೊಂದು ಪೋಪುಂಡು. ಆಂಡ ತಾಮರದ ಗುಣ ಗೊತ್ತುಂಡೆ. ನೇಸರ್ ದೇವರು ಉದಿಪನಗ ತಾಮರೆ ಅರಳುಂಡು, ಪೊರ್ತು ಕಂತನಗ ಆಪುಂಡು. ಈ ಆಣಪಕ್ಕಿ ತಾಮರದ್ದು ಚೀಪೆದಪ್ಪರಂದು ತನ್ನ ಕೋಕಾಯಿನ ಪಾಡ್ನ ಪೊರ್ತುಗು ಪೊರ್ತು ಕಂತನು ಮುಗ್ಯ ಆಂಡು. ಏತು ಪೊರ್ತಾಂಡಲ ತನ್ನ ಕಂಡನಿ ಬರಂದಿನೆಂತುದು ಬಿಡದಿ ಬೇಜಾರಾಪುಂಡು. ಅದು ಒಂಜಿ ಪಾತರ ಪನ್ಪುಂಡು. ಚೀಪೆಕನೇರ ಪೋಯಿನ ಎನ್ನ ಕಂಡನಿ ಆಯ್ನಾತು ಬೇಗ ಬತ್ತೆರಂದಾಂಡ ಯಾನು ಎನ್ನ ಸುರುತ ತೆತ್ತಿನ ನಾಗಬೆಮ್ಮೆರಿಗೆ ಸಂದಾಯ್ತ ಮನ್ಪ ಪಂಡುದು. ಅಂದು ಬೊಲ್ಪಾಂಡು ತಾಮರೆ ಅರಳಂಡು ಚೀಪೆ ಕನತದು ಕಂಡನಿ ಬುಡದಿಗೆ ಕೊರ್ಪುಂಡು. ಒಂತ ಸಮಯ ಕರಿನಗ ಪೊಣ್ಣು ಪಕ್ಕಿ ತೆತ್ತಿಲಾ ದೀಪುಂಡು. ಪಂಡಿ ಪರಕಿನ ನಾಗಬೆಮ್ಮೆರಿಗೆ ಸಂದಾವ್ಚ ಎಂಚ ತೆತ್ತಿನ ಕೊನಪುನೆ ಬಾಯಿಡು ಕೊನುಂಡ ಮಡೆ ಆಂಡು, ಕಾರಡು ಕೊನುಂಡ ಮೈಲಿಗೆ ಆಂಡು. ಐಕಾದ ರಡ್ಡು ಪಕ್ಕಿಲ್ಲ ರೆಂಕೆಗೆ ರೆಂಕೆನ ಜೋಡಿಸಾದು ರೆಂಕೆದ ಮಿತ್ತು ತೆತ್ತಿನದಿದ್ದು ನಾಗಬೆಮ್ಮೆರೆಗ್ ಒಪ್ಪಿಸಾಯರ ಅಂದು ರಾವೊಂದು ಪೋಪ. ಒಂತೆ ದೂರ ಪೋನಗ ತೆತ್ತಿದ ಜಾರ್ದು ಕಡಲಗು ಬೋಂಡು. ಆತ ಪೊರ್ತುಗು ನಾಗ ಓಬಣ್ಣ ಭಟ್ರು ಪನ್ಪುನಾರಿಗೆ ಗಿಂಡೆಡ್ ಪೂಜೆಗೆ ಪೋಪುನಾರು ಗಿಂಡೆಡ್ ನೀರುದ ತನ್ನಗ ಆ ತೆತ್ತಿ ಬತ್ತದು ಆರ್ನ ಗಿಂಡೆದಲೈಗೆ ಬೋಂಡಿಗೆ. ರಾಣೆಯನ್ನ ಗಿಂಡೆಗೆ ತೆತ್ತಿ. ಆ ತೆತ್ತಿ ಅಂದ ಮೈಲಿಗೆ ಎಂದು ಪಂಡದು ಆ ನೀರ್ನ ಗೊತ್ತೇರಿಗೆ ಗೊತ್ತದು ಕುಡದ ತನ್ನಗ ಆ ತೆತ್ತಿದ ಕುಡಲಾ ಬತ್ತದು ಗಿಂಡೆಗೆ ಬೋಂಡಿಗೆ. ವಿಶೇಷ ಅಂದ್ ಅಂಚ ಮೂಜಿ ಮೂಜಿ ಸರ್ತಿಲ ಗೊತ್ತದು ನೀರುದ ತನ್ನಗ ಆ ತೆತ್ತಿ ಬತ್ತದು ಗಿಂಡೆದಲೈಡ್ ಬೋಂಡಿಗೆ. ದಾದನ ವಿಶೇಷತೆ ಉಂಡೊಂದು ತೆರಿನ ಆರು ಆ ತೆತ್ತಿನ ಕನತದು ತನ್ನ ಇಲ್ಲದ ಕಲೆಂಬಿದ ಉಲೈಡು ದಿಯರಿಗೆ. ಒಂತೆ ಸಮಯ ಕರಿನಗ ಆ ಕಲೆಂಬಿದ ಉಲೈಡ್ದು ಒಂಜಿ ಬಾಲೆ ಬುಲಿಪುನ ಸ್ವರ ಕೇಂಡಿಗೆ. ಕಲೆಂಬಿದ ಬಾಗಿಲ್ನ ದೆತ್ತು ತೂಪೆರಿಗೆ ಪೊರ್ಲ ಕಂಠದ ಬಂಗಾರ ಮೈ ಬಣ್ಣದ ಪೊಣ್ಣು ಬಾಲೆಗೆ. ಜೋಕ್ಲಿಜ್ಜಾನ್ನ ಅಕಲ ಆ ಬಾಲೆಗೆ ಸ್ವರ್ಣಕೇದಗೆ ಪನ್ಪುನ ಪುದರದಿದು ತಾಂಕೊಂದು ಬತ್ತೆರಿಗೆ ಅನುಗ್ರಹ ಅಂದು. ಆಂಡ ಬ್ರಾಣರ್ ನೆಟ್ಟು ಒಂಜಿ ಕಟ್ಟಿ ಇತ್ತನಿಗೆ. ಪೊಣ್ಣು ಬೋದು ಪೊಂಜೋ ಆಪನೆಗೆ ತುಂಬು ಮದಿಮೆ ಅವಡಿಗೆ ಆಯ್ಜಿಂದಾಂಡ ಆ ಪೊಣ್ಣನ ಕಣ್ಣಿಗೆ ಕುಂಟು ಕಟ್ಟದು ಕಾಡುಗು ಬಿಡೋಡೊಂದು. ಅಂಚೆನೆ ಈ ಬಾಲಲ ಮದಿಮೆ ಆಪನೆರ್ ತುಂಬೆ ಪೊಣ್ಣು ಬೋದು ಪೊಂಜೋವಾಯಲಿಗೆ. ಅಂಡ ಜಾತಿ ಕಟ್ಟನು ಪೊಲಿಪೆರಾಪುಂಡೆ ಐಕಾದ ಆ ಬಾಲನು ಕಣ್ಣಿಗೆ ಕುಂಟು ಕಟ್ಟದು ಕಾಡದು ಕಾಡಿಡು ಬುಡಿಯರಿಗೆ. ಆ ಬಾಲ ಕಾಡ ನಡುಟು ಅರಿಯೋ ಮುಡಿಯೋ ಒಂದು ಬುಲ್ತೊಂದಿತ್ತಲಿಗೆ. ಆತು ಪೊರ್ತುಗು ಬಿರುಮು ವೈದ್ಯರು ಪನ್ಪುನಾರು ತಾರಿದಕು ಬಿಟ್ಟು ಈ ಬಾಲ ಬುಲಿಪುನೆನು ಕೇಂದು ಸೀದಾ ತಾರಿದ ಜತ್ತು ಬತ್ತದು ಬಾಲದ ಕಣ್ಣನ್ನು ಕಣ್ಣದು ಕಟ್ಟನ ಕುಂಟುನು ಗಿರ್ತೇರಿಗೆ ಗಿರ್ತದ ತೆರಿಯವಂತದು ಬಾಲದ ತರಟದೀದು ಪಂಡರಿಗೆ ಈಯನ್ನ ತಂಗಡಿ ಮಗ ಅಂದು. ಆತೆ ಅತ್ತು ಆ ಬಾಲದ ತರಟ ಮಿತ್ತು ಕಲಿತ ಕಡ್ಯನದಿದ್ದು ತನ್ನ ಇಲ್ಲಗುಲೆ ತೊಂಬತ್ತೇರಿಗೆ. ಭಾರಿ ಎಡ್ಡೆ ಅಂದಪ್ಪ. ಜಾತಿ ಕಟ್ಟಿಗೆ ಸರಿಯಾದ ಆ ಬಾಲೆಗೆ ಸ್ವರ್ಣಕೇದಗೆ ಪನ್ಪುನ ಪುದರಗು ಬದಲಾದ ದೇಯಿ ಬೈದಿದಿ ಪನ್ಪುನ ಪುದರ್ಲಾ ದಿಯರಿಗೆ. ಅಂಚನೆ ಕರ್ಗಲ್ಲ ತೋಟದ ಕಾಂತಣ್ಣ ವೈದ್ಯರಿಗೆ ಮದ್ಮೆ ಮಲ್ತು ಕೊರಿಯರಿಗೆ. ಕಾಂತಣ್ಣ ವೈದ್ಯರ್ನಲ ದೇಯಿ ವೈದ್ಯದಿನಲ ಕಡಿರ ಮಗಲು ಯಾನ ಕಿನ್ನಿದಾರು ಪಂಡದು. ಅಣ್ಣನಕುಲ ಎನ್ನ ಪುಟ್ಟು ಪುರಪು ಕೇಂದ್ರತೆ ನನ್ನಾಂಡಲ ನೀರು ಬರಲೆತ್ತ ಅಕ್ಕ. ಕಡಿರ ಮಗಲು ಪಂಡರು ಅಂದು ಅಪಗಾಂಡ ಮಡಿರುಂಡು ನೈಜ ಉಂಡು ಆ ಕತೆನ್ ಪಲ್ಲೆ ಅಪಗಾಂಡ ನನ ತುಂಬುದ ಕತೆ ಲಾಪ ನೋಡ. ಮುಗಿನ ಮುಲ್ಲುಂದನ ಕತೆಯ ಕೇಳಿರಯ್ಯ. ನುಡಿಯನ ಮುಂದಣ ಕಥೆಯ ಕೇಳಿರಯ್ಯ. ನುಡಿನುಡಿಯ ಪರಮರಾಜನಂತೆ ಕೇಳಿರಯ್ಯ. ರೋಡಿಗೊಡೆಯ ಪರಮರಾಜನಂತೆ ಕೇಳಿರಯ್ಯ. ಬಿಡದೆ ಬೇಟೆಯಾದ ಮುಳ್ಳು ಕೇಳಿರಯ್ಯ. ಕಾಲಕಬಿಲಿ ಬಸಿರಿ ಕರೆದು ಕೇಳಿರಯ್ಯ. ನುಡಿರೆನೋ ಮುಂದಣ ಕಥೆಯ ಕೇಳಿರಯ್ಯ. ಪಡಮಲತ ಪೆರುಬಳೆ ಬಲ್ಲಾಳ್ರು ಒಂಜಿ ದಿನ ಕಾಡಿಗೆ ಬೋಂಟೆಗೆ ಪೋಯರಿಗೆ ಕಾರುಗೆ ಮುಳ್ಳು ಕಂಪನಿಗೆ ಏರು ಮರ್ದು ಮನ್ಪಿಂಡಲ ಕಮ್ಮಿ ಆಯ್ಜಿಗೆ ಜಿಂಜಿನ ಬಂಗಿನಾರಾಯಣ ಎನ್ನ ಅಮ್ಮ ಮರ್ದು ಕೊರಿಯರಿಗೆ ತಿರ್ಗದ ಪಿರ ಬೂಡುಗು ಪೋಯರ ಆವಂದೆ ಅಲ್ಪನೆ ಅಮರು ಜೋಕ್ಲೆಗು ಜನ್ಮ ಕೊರಿಯರಿಗೆ ಕೋಟಿ ಚೆನ್ನೈರಿಂದ ಅಕ್ಲೆಗು ಪುದರ ದಿಯರಿಗೆ ಅಪ್ಪ ಜೋಕ್ಲೆನ ಮಡೆಕುಂಟು ದಿಕ್ಕೆರೆ ಪೋಯಿನಲ್ಪ ಈ ಲೋಕ ಬುಡ್ದು ಆ ಲೋಕ ಸೇರಿಯರಿಗೆ. ಇತ್ತೆ ಆ ಜೋಕ್ಲು ಓಲಿಲ್ಲರಿಗೆ ಅಕ್ಕ. ಅಕ್ಲ ಕಾಲೇ ಕೇಳಿರಯ್ಯ. ಯೋಗದೊಂದಿಗೆ ನೀರರಾಗದಿಂದ ಕುಡಿಯಬಹುದು ಕೇಳಿರಯ್ಯ. ಬೀಗಿತೇತ ಗಟ್ಟಿ ನಿನಗೆ ಕೇಳಿರಯ್ಯ. ದುಡ್ಡ ಬೀಜ ಗೋಟಿ ಬೀಜ ಬಿತ್ತ ಕೇಳಿರಯ್ಯ. ಯೋಗದೊಂದಿಗೆ ಕಾಲ ಕೇಳಿರಯ್ಯ. ನೀರರಾಗದಿಂದ ಕುಡಿಯಬಹುದು ಕೇಳಿರಯ್ಯ ಕೇಳಿರಯ್ಯ. ಯೋಗದೊಂದಿಗೆ ಓನು ಉಲ್ಲಡ ಇಂಚ ಹುಲ್ಲಡ ಎಂಕ್ ತೆರಿಯಂದು 7 ವರ್ಷ ಪ್ರಾಯದ ಇಂಕ್ ಮದ್ನ ನಿಂತದು ಕೊಡ್ತೇರಿ. ಅಪ್ಪೆ ಅಮರು ಜೋಕ್ಲೆಗ್ ಜನ್ಮ ಕೊಡ್ತೇರಿ. ಬಲ್ಲಾಳ್ರಿ ಅಕ್ಲೆಗ್ ಕೋಟಿ ಚೆನ್ನೈಯರೇ ಪುದರದೀತೇರೆಂದು ಆತ ಮಾತ್ರ ಗೊತ್ತು. ಐರ್ ಬೆಚ್ಚ ಇಂಕ್ ಗೊತ್ತಿಜ್ಜಿ. ತೀಯರ ಆಸೆ ಉಂಡು ಆಂಡ ತೀಯರ ಆತಿಜಿ. ಅಕ್ಲೇನು ಎಂಚ ತೂಪಿನ ಕಲ್ಲೆಗೆ ಅಕ್ಕ. ಪರಳಿಯಾಡಿದ ನುಡಿಯ ಕೇಳಿದೆ. ಪರಳಿಯಾಡಿದ ನುಡಿಯ ಕೇಳುತ್ತ ಹರುಷವಾದ ದಾಸರಾಗಿನವರ ತಡಿಗೆ ತರಳುಯಾಡಿದ ನುಡಿಯ ಕೇಳಿದ ಅಣ್ಣ ಎನ್ನ ಕಣ್ಣಿಡು ಅಕ್ಕನ ಕನ ನೀರ ತೀಯರಾಪುಜಿ ನಮ ಏರೆಂದು ಈ ಪನ್ಪನ ಅತ್ತು ಯಾನೇ ಪನೊಡ ಅಂದ್ಯ ನಮ್ ಇದು ನಮ್ಮ ಅಕ್ಕ ಅಂದು ತೆರಿಯ ಅಂದು ನನ್ನ ನಮ ಏರೆಂದು ಪನ್ಕ ಅಕ್ಕ ನಮ್ಮ ದೇಶವೆಂದು ತಿಳಿದು ನಮ್ಮ ನಾನು ನಮ್ಮ ದೇಶವೆಂದು ತಿಳಿದು ನಮ್ಮ ನಾನು ಕೋಟಿ ನಿನ್ನ ಅಮ್ಮನ ಬಗೆರೆಯ ಬಂದು ಮಲರಾಗಿ ನಾವೇ ಅಮ್ಮ ನಿನ್ನ ಬಂದ ಅಮ್ಮ ಅಕ್ಕ ಅಣ್ಣನಕ್ಲ ಎಂಕ್ಲು ಬೇಟೆ ಏರ್ಲ ಅತ್ತು ಏರು ನಿನ್ನ ಮೆಗ್ಗೆಲ್ಲು ಯಾನು ನಿನ್ನ ಮೆಗ್ಗೆ ಕೋಟಿ ಇಂದು ಚೆನ್ನಯ್ಯ ಈ ಎಂಕ್ಲ ಅಕ್ಕ ಅಂದ ತೆರಿಯ ಎಂಕ್ಲು ನಿನ್ನ ಒಪ್ಪ ಪುಟ್ಟಿನ ಮೆಗ್ಗೆಲ್ಲು ಕೋಟಿ ಚೆನ್ನಯ್ಯರೇ ಕಂಡುದು ಅಂದಪ್ಪ ಪೊಣ್ಣು ಪಂಜೋ ಒರ್ತಿಯೇ ಒಪ್ಪುನಿ ಗುರ್ತಾರ್ತಾ ಇಜ್ಜನ್ನ ನಿಗುಲು ಬತ್ತದು ಎನ್ನ ಮೆಗ್ಗೆನಕಲೆಂದು ಪಂಡ ಯಾನ್ ಎಂಚ ನಂಬಡು ನಿಗುಲು ಬಿರುವರ ಜೋಕುಲ್ಲಕಲ ತೋಜ್ಜರು ಶರೀರ ಬಳಪಾದರು ಅರಸು ಜೋಕುಲ್ಲಕ ತೋಜ್ವರು ನಿಕ್ಲೇನು ಎನ್ನ ಮೆಗ್ಗೆನಕಲೇ ಪಂಡು ಎಂಚ ನಂಬಡು ಅಕ್ಕ ಈ ಉಂತಾಯಿನ ಹಿಡ್ದು ದುಂಬುದ ಕತೆನು ಯಾನು ಪಂಡಂಡ ಈ ನಂಬುವತ ಅಪ್ಪೆನು ಕಲೆ ನುಡ್ದು ಬಕ್ಕ ಬಲ್ಲಾಳ್ರು ಎಂಕ್ಲೇನು ಸಾಯಿನ ಎಂಕ್ಲೆನ ಮಾಮಣ್ಣೆ ಸಾಯಿನ ಬೈದ ನಡೆ ಕೊಡ್ದು ಕಡಪುರಿಯರು ಎನ್ನ ಮಾಮಣ್ಣೆ ಬಜಿಲು ಬಣ್ಣಂಕಾಯಿ ತಿಂದುದು ಎಂಕಲ್ನ ಶರೀರ ಇಂಚಾತಂಡು ಮಂತ್ರಿಲಿಗೆಲ ಎಂಕ್ಲೆಗಲ ಕಂಡದ ಗಡಿತ ವಿಚಾರಡು ನಡತಿನ ಲಡೈಡು ಮಂತ್ರಿಲೆನ ಪ್ರಾಣ ಪೋಂಡು ಅರಸುಲು ವಿಚಾರಣೆ ಮನ್ಪೆರೆ ಎಂಕ್ಲೇನು ಬೂಡುಗು ಲೆತ್ತೇರು ಎಂಕುಲು ಬೂಡು ದತ್ತದು ಬೈದ ದುಂಬುಪಿರ ಅಂದು ಈ ಒರ್ತಿಯೇ ಉಪ್ಪುನಿ ಕೈ ಬಿಡಡ ಅಕ್ಕ ಮೆಗ್ಗೆನಕ್ಲ ಸಂತೋಷಾಂಡ್ ಯಾನು ಎನ್ನ ಮೆಗ್ಗೆನಕ್ಲೇನು ಏಪ ತೂಪೆ ಏಪ ತೂಪೆ ಅಂದು ಆಸೆಡ್ ಇತ್ತೆ ನಿಕ್ಲೇ ಬತ್ತರು ನನ್ನ ಮೂಲ ಇತ್ತಲ್ಲೆ ದಾರು ಓ ದಾರು ಓಳು ಸೈತ್ పోతాయా ಆ ಬಸಲದ ದಂಪನ ಗಡಸು ಲಗಾಡಿ ಕೊರ್ನು ದಾದೇ ಇರ್ನ ಬೊಬ್ಬೆ ಒರ ಮನಿ ಪಂದಗುಲ್ಲೆ ಎನ್ನ ಇಲ್ಲಲು ಯಾನ್ ಪಾತೇರ್ನು ಏರ್ಕೆ ಎನ್ನಕಲು ಉಲಾಯಿ ರಡ್ಡು ಜನ ಉಲ್ಲೇರು ಓ ದೇವರೇ ಯಾನ ಮೂಲು ಜೀವಪ್ಪ ಉಪ್ಪುನಗ ಉಲಾಯಿ ರಡ್ಡು ಜನ ಉಲ್ಲೇರ ಆ ವಂದಿಯೇ ಏರು ಉಪ್ಪುನಿ ಉಲಾಯಿ ಎನ್ನ ಮೆಗ್ಗೆನಕಲು ಪಂಡ ಇರ್ನ ಬಾವಡಿಕಲು ಆ ಸೈತ್ ಬೋತಿ ಬಾವಡಿಕಲು ಆವಂದಿ ಅಂಚ ಬನಿಯರ ಈರ್ ಪೋದಾತಡ ಪಾತೆರ್ಲೆ ತುಕ ಅಕ್ಕಲೆ ಎನ್ನ ಇಲ್ಲಡ ಬೈದಿನಿ ಅಕ್ಕಲೆ ಬತ್ತು ಪಾತೇರಡು ನಮ್ಮ ಇಲ್ಲದು ಅಕಲು ಬೈದಿನಿ ಈರೇ ಪೋದು ಪಾತೆರ್ಲೆ ಉಂದು ಏರು ಅವಿರ್ನ ಮಲ್ಲ ಬಾವೆ ಕೋಟಿ ಇಂದ ದಾನೆ ಕೋಟಿ ಬಾವ ಎಡ್ಡೆ ಬಾವ ಅವು ಅವಿರ್ನ ಎಲ್ಲೆ ಬಾವೆ ಚೆನ್ನೈ ಎಂದು ದಾನೆ ಚೆನ್ನಯ್ಯ ಬಾವ ಎಡ್ಡೆ ಬಾವ ಅಬ್ಬಾ ಏನ ಸೊರನೆ ಆಯಂತ ಅಂಚರಿ ದಾರು ಗಂಜಿದಿಲ್ಲ ತಿಮರೆ ಕಣ ಚಟ್ನಿ ಕಡೆವು ರಡ್ಡು ಒಣಸು ಮಂತದ ಪಾಡು ಓಡ ಪೋಪನಿ ಅಕಲು ಅಕಲು ನನ ಬೋಯರಜ್ಜಿ ನನ ಮುಲ್ಪನೆ ಕಜಿ ಪಾತಂಡು ಕಟ್ ಪಿದಾಯಿ ಕಟ್ಟುಪಾಡ್ನ ಕಟ್ಟದ ಪೂಂಜೆ ಎತ್ತನತೆ ಅಯ್ಯನ ಪೊದೆಂಕದ ಕಜಿ ಪಾಲ್ತದೆ ಓ ದೇವರೇ ಅವು ಕೊಡಮಂದ ಬಿಟ್ನ ಕೋರಿ ಅತ್ತಯ್ಯ ಅಂದೇ ಬಾವ ಕೊಡಬಂದಾಗೆ ಎಲ್ಲ ಕೋಡಿ ಬಿಡ್ತಾರಾ ಮಲ್ಲತ್ತು ಬಲೆ ಒಣಸು ಮನ್ಪುಗ ಭೂಪೋತ್ತಮನ ಜಿನೇಶ್ವರ ಸ್ವಾಮಿ ರಕ್ಷಣೆ ಮಲ್ಪುಲೆ ಪಂಜದ ಊರುನು ಕೇಮರ ಬಲ್ಲಾಲೆ ಪಂಕುನ ಪುದರುಡು ಯಾನು ಆಲೊಂದುಲ್ಲೆ ಕಂಗು ತಾರೆ ಬಾರೆ ಇತ್ತಿ ಪಚ್ಚೆ ಪಜಿರಿದ ಊರು ನಮ್ಮ ಪಂಜದ ಊರು ಎನ್ನ ಹಿರಿಯಾಕ್ಲೆ ನೆಡ್ದು ಬತ್ತಿನ ಆಡಳಿತಡು ವಾ ರೀತಿದ ಕೊರತಲ ಬರಿಯರ ಬಲ್ಲಿ ಪಂಡುದು ಭಾರಿ ಜಾಗೃತೆಡು ನಡಪಾವೊಂದು ಬತ್ತೆ ಊರುಗು ಅರಸು ಆಂಡಲ ಅಪ್ಪೆಗು ಮಗನೇ ಅತ್ತ ಪ್ರಜೆಕ್ಲೆನ ಮಾತ ಎನ್ನ ಬಂದುಲು ಎಂದು ಯಾನು ತೆರಿನಾಯಿ ದೇವಸ್ಥಾನಗು ಒಂಜಿ ತಂತ್ರಿ ಬೋಡಿಗೆ ಅಂಚನೆ ಆಸ್ಥಾನಗು ಒಂಜಿ ಮಂತ್ರಿ ಬೋಡಿಗೆ ಒಂಜಿ ಊರದ ಮಂತ್ರಿ ಎಡ್ಡೆ ಇತ್ತುಂಡ ಆ ಊರೇ ಎಡ್ಡೆ ಅಂದು ಲೆಕ್ಕ ಊರು ಎಡ್ಡೆ ಆವಡುಂದಾಂಡ ಮಂತ್ರಿ ಎಡ್ಡೆ ಬೋಡಿಗೆ ಎನ್ನ ಮಂತ್ರಿ ಚಂದುಗಿರಿನ ಸಾಕಾರಡು ಊರುನು ಆಲೊಂದುಲ್ಲೆ ಹೇಪಲ್ದ ಲೆಕ್ಕನೆ ಪುಲ್ಯಕಾಂಡೆ ಲಕ್ಕದು ಜಲಕ ಆದು ಎಂಕ್ಲೆನ ಕುಲದೇವರನ ಪೂಜೆ ಮಲ್ತದು ತುತ್ತೈತ ಆದು ಓಳಗ ಕೊರ್ಪಿನಂಚಿತ್ತಿನ ಪೊರ್ತು ಇಂಚಿನ ಪೊರ್ತುಡು ಒಕ್ಕಲ್ ಸಕ್ಕಲ್ ದಕ್ಕಲು ಬತ್ತು ಸೇರ್ದೇರು ಕೇವಲ ಬಲ್ಲಾಲೆರಿಗು ಜಯ ಅವಡು ಪನ್ನೊಂದುಲ್ಲೇರು ಒಂಜಿ ಕಡೆಟ ಮಂತ್ರಿ ಚಂದುಗಿರಿಲ ಬತ್ತಿದುಕೊಳ್ಳುದೇರು ಇಂಚಿತ್ತಿನ ಪೊರ್ತಿಡು ಒಂಜಿ ಪಾತೆರ ಪನೊಂದುಲ್ಲೆ ಮಾ ತೆರ್ಲಕೇನೋಡು ನಮ್ಮ ಊರದ ಎಡ್ಡೆಪ್ಪುಗು ಬೋಡಾದು ಅವು ಏತೋ ಜನಕ್ಲೇನು ಊರು ಸುತ್ತಾರೆ ಕಡಪುರ್ದ ಅಂದರಸುಲೆ ಅಕ್ಕಲು ಬತ್ತದು ಬತ್ತದು ಪಂಡಿನ ಪಾತೆರ ರಡ್ಡು ಜನ ಜವನೇರು ನಮ್ಮ ಪಂಜದ ಊರಿಗೂ ಬತ್ತದೆರಿಗೆ ಅಂದಿಗೆ ಭಾರಿ ಬಿರ್ಸೆರಿಗೆ ಅಕ್ಲೇನು ನಮ್ ಕೋಟಿ ಚೆನ್ನೈರಿಂದು ಪನ್ಪುನಕ್ಲಿಗೆ ಅಕ್ಲೇನು ನಮ್ಮ ಬೂಡುಗು ಲೆಪ್ಪಾವಡುಂದುಲ್ಲೆ ಅಕಲು ನಮ್ಮ ಬೂಡುಡು ಇತ್ತಂಡ ನಮಕ್ ಏರ್ಲ ಎದುರಿಜ್ಜಿ ದಾಯಕೇಂಡ ದಾಯರಸುಲೆ ಅಂಕದ ಕಲಟು ಬಿರ್ಸೆರಾಯಿನ ಅಕಲು ನಮ್ಮ ಮೂಲ ಇತ್ತನಾಂಡ ಬೊಕ ನಮ್ಮ ಅಡೆಗ್ ಏರ್ಲ ದಂಡು ಬತ್ತದು ಬರಿಯರೇಜ್ಜಿ ಅಂದು ಇಂದೆಕ್ ದಾದಾಭಿಪ್ರಾಯ ಮಂತ್ರಿಲೆ ಅರಸುಲೆ ಒಂಜಿ ಬೂಡುಗು ಅರಸು ತರೆ ಇತ್ತಿಲೆಕ್ಕ ಅಂಡ ಮಂತ್ರಿ ಕಣ್ಣು ಇತ್ತಿಲೆಕ್ಕತ್ತೆ ಅಂದು ಕಣ್ಣ ದೃಷ್ಟಿ ತತ್ತು ನಂದಾಂಡ ಏತು ಮಲ್ಲ ಗಂಡಾಂತರಾವತೆ ಕೋಟಿ ಚೆನ್ನೈರೇನು ನಮ್ಮ ಬೂಡುಗು ಲೆಪುಡಾವಲಿ ಅಕ್ಲೇನು ನಮ್ಮ ದಂಡಗಿಲ ಸೇರ್ಸಾವಲಿ ಆಂಡ ಏಕಾಏಕಿ ಏಕಪಕ್ಷೀಯమైన ನಿರ್ಧಾರ ದೆಪ್ಪೆರೆ ಆಪುಜಿತ್ತ ರಸುಲೆ ಐಕಾತ್ರ ಜನಾಭಿಪ್ರಾಯ ಸಂಗ್ರಹ ಮಲ್ತದ ಎಲ್ಲದ ಸಭೆಟ್ ಯಾನನೆಕ್ ಉತ್ತರ ಕೊರ್ಪೆ ಅತನೆ ತಗೀರೆ ವಿಶ್ರಾಂತಿ ಡುಪ್ಪುಲೆ ಆವು. ಮಂಜುಗವಿದಂತಾಗೆ ಚಂದು ಬಿಡಿ ಸಜ್ಜುವಂಗೆ ಹೃದಯದಿ ಸೂರ್ಯ ಸಿಂಚಿಸಿದ ತೆರನಾದುದು ಮಂಜಾನನವು ಬಾಡಿ ಹೃದಯದಿ ಸೂರ್ಯ ಸಿಂಚಿಸಿದ ತೆರನಾದುದು ನಂಜ ನುಂಗಿದರಿವರು ದೊರೆಯಲು ನಮ್ಮ ನಂಜಿದರು ಪ್ರಾಣವನ್ನು ತುದಿಗೊಳ್ಳುತ್ತರದರಿಂದ ಮುಂಜಾನೆ ಸಂಜೆ ಯೋಚಿಸುತ್ತಿದ್ದನು ಮುಂಜಾನೆ ಸಂಜೆ ಯೋಚಿಸುತ್ತಿದ್ದನು. ಕೇಮಲವಲ್ಲಾಂಡ್ರ ಪಂಡಿನಂಚಿನ ಪಾತೆರ ಸಭೆತಿತ್ತಿನ ಮಾತೆರ್ಲ ಕೆಬಿಗೊರ್ದು ಕೇಂಡೆರು ಭಾರಿ ಪೊರ್ಲುದ ಪಾತೆರ ಪಂಡೆರು ಅರಸುಲು ಒಂದು ಜನಕುಲು ಪಣೊಂದುಲ್ಲೇರು ಆಂಡ ಎನ್ನ ತಿಗಲಿಗೆ ಕತ್ತಿ ಪಾಡ್ಲೆ ಕಾಂಡೆ ಕೋಟಿ ಚೆನ್ನೈರು ಈ ಬೂಡುಗು ಬತ್ತಂಡ ಎಣ್ಣ ಗತಿದಾನೆ ಅವು ಇನಿ ಎತ್ತಿಲ್ಲ ಎಲ್ಲೆ ಈ ಪಂಜದ ಬೂಡುಗು ಯಾನು ಅರಸು ಆವೋಡೊಂದು ಯೋಜನೆ ಯೋಚನೆ ಮಲ್ತೊಂದಿತ್ತಿನಾಯೆ ಕೋಟಿ ಚೆನ್ನೈರ ಈ ಬೂಡುಗು ಬತ್ತಂಡ ಎನ್ನ ಗತಿ ದಾದಾ ಒಂದು ಇಂಕ ಪಣೀರನೆ ಆಪೋಜಿ ಅರಸುಲು ಅಕ್ಲೆಗ್ ದಂಡದ ದಳಪಾಯಿ ಪಟ್ಟ ಕುರುವೆರು ಕೊಂಡ ಅಕಲು ಮಲ್ತಿ ಮಂಚಿನ ಬೇಲೆ ದಾನೆಂದು ಯಾನು ತೆರೆಯಲಿನಾಯತ್ ಪಡುಮಲೆ ಬೂಡುದ ಮಂತ್ರಿ ಬುದ್ಧಿವಂತನ ಕುತ್ತುಡು ಕೆರ್ನಕಲು ಅಂಚಿನ ಬಿಸಿರು ಈ ಬೂಡುಗು ಬತ್ತದು ಅರಸುలను ಅಕಲ್ನ ಕೈತೌಲಾಯ ಮಲ್ತೇರಡ ಬೊಕ್ಕ ಎನ್ನ ಗತಿದಾನೆ ಅವು ಯಾನ ತೆಂಕಾಯಿಗೆ ಪೋದು ಮಾಟ ಮಂತ್ರ ವಿದ್ಯೆನು ಕಲ್ತದು ಭಾರಿ ಬಿರ್ಸೆ ಅದು ಬತ್ತಿನಾಯೆ ಮೂಲರಿ ಮಂತ್ರಿ ಇತ್ತೆ ದುಂಬು ಪಯ್ಯ ವೈದ್ಯ ಎಂದು ಆಯನ ಮಾಟ ಮಂತ್ರ ಮತ್ತದ ಮುಲ್ತು ಬೆರಿ ಪತ್ಯೆ ಮುಲ್ತ ಮಂತ್ರಿ ಪಟ್ಟುಡು ಯಾನು ಕುಲ್ಯೆ ಈ ವಿಷಯ ಮಿನಿ ಕೋಟಿ ಚೆನ್ನೇರೆಗೂ ಗೊತ್ತಾಂಡ ಏನನು ಬುಡುವೆರ ಅಕುಲು ಇಜ್ಜಿ ಅಕುಲು ಈ ಬೂಡುಗು ಬರಿಯರ ಬಲ್ಲಿ ದಾನೆ ಮಲ್ಪಡು ದಾನೆ ಮಲ್ಪಡುನ್ನು ಗೊತ್ತಾಪು ಜತ್ತ ಒಟ್ಟಾರೆ ಎನ್ನ ಮಂಡನೆ ಹಾಳಾದು ಪೋಂಡು ದಾನೆ ಮಲ್ಪೊಡುಂದು ಯೋಚನೆ ಮಲ್ತೊಂದು ಪುನಃ ಪೊರ್ತುಡು ಒರಿ ಓಲೆ ಮಾನಿ ಬತ್ತೆ ಪಡುಮಲದ ಬೂರುರ್ದು ಬತ್ತಿನಾಯೆ ಎಂದು ಪಂಡೆ ಪೆರುಮಲವಲ್ಲಾಂಡ್ರು ಬರತಿನಂಚಿನ ಓಲೆ ಕೇಮರ ಬಲ್ಲಾಳ್ರಿಗೂ ಕೊರಡು ಎಂದು ಪಂಡೆ ಯಾನೇ ಕೇಮರ ಬಲ್ಲಾಳೆ ಎಂದ ಆ ಓಲೆನು ದೆತೊಂಡೆ ಇತ್ತೆ ಎನ್ನ ಕೆಲಸ ಸುಲಭ ಇಲ್ಲ ತಾಂಡು ಆ ಓಲೆನು ಪೊಡತು ಓದುರು ಅವನು ಎಂಟು ಬೋಡಾಪುಲೆಕ ತಿದ್ದುದು ಬರಿದು ಅರಸು ತುಳಿದು ಕೊರ್ಪೆ ತೂಕ ದಾನೆ ಪುಡು ತೂಕ ಮಂತ್ರಿಲೇ ಅರಸುಲೆ ಕೋಡಿದ ಸಬೆಟ್ ಯಾನ್ ಒಂಜಿ ವಿಷಯ ಕೇಳಿದಿತ್ತೆ ಅಂದೆ ಅರಸುಲೆ ಇನಿ ಪಂತಾಂದು ಪಂಡಿದಿತ್ತಾರು ಅಂದೆ ದಾದ ಅಭಿಪ್ರಾಯ ಮಂತ್ರಿಲೆ ಅರಸುಲೆ ಕೋಡೆದ ಸಭೆ ಮುಗಿತದೆ ಯಾನು ಪೋಣಗ ಒರಿ ಓಲೆಮಾನಿ ತಿಕ್ಕಿ ಪಡುಮಲೆ ಬೂಡೊರ್ದು ಬೈದಿನೆಗೆ ಪೆರುಮಲೆ ಬಲ್ಲಾಳ್ರು ಬರೆತಿನಂಚಿನ ಓಲೆನು ಕೊರಿಯೆ ಐಟು ದಾದ ಬರೆತರನ್ನು ಗೊತ್ತುಜ್ಜಿ ಅರಸುಲೆ ಮಂತ್ರಿ ಈರ್ನ ಕೈಟು ಕೊರ್ಪೆ ಮಂತ್ರಿಲೇ ಅರಸುಲೆ ಈ ಸಬೆಟ್ಟು ಮಾತೆರ್ಗಲ ಗೊತ್ತಾಪ ಲೆಕ್ಕ ಇರೇ ಹೋದಿಲೆ ಆ ಅರಸುಲೆ ಮಿತ್ರಾನುಗಾಲನಿಗೆ ಅರಸುಲೆ ಈ ಲೇಖನನು ಯಾನ ಬುಡ್ಪಾದಿತ್ತಿನ ಬರೆಪುವೆ. ಸ್ವಸ್ತಿ ಶ್ರೀ ಮಿತ್ರಾಂಜಾವಳಿಗೆ ಮಿತ್ರನಿಂದೆನಿಸುವ ಅಂಚಪಂಡ ಅಂಚಪಂಡ ಒಂಜಿ ಕೆದುತ್ತು ತಾಮರೆ ಪುಡು. ಆ ತಾಮರೆದ ಪೂ ಅರಳಡುಂದಾಂಡ ಐಕೆ ಸೂರ್ಯ ದೇವರ್ನ ಬೊಲ್ಪು ಬೂರೋಡ್ಗೆ ಅಂದು ತಾಮರದ ಪೂತ್ತ ಲೆಕ್ಕ ಈರು ನೇಸರ ದೇವೇರ್ ಲೆಕ್ಕ ಪೆರುಮಲ ಬಲ್ಲಾಳ್ರು ಆತ್ಮಲ್ಲ ಮಿತ್ರತ್ವ ನಮ್ಮ ಪನ್ಪುಣ ಉದ್ದೇಶದೀದ ಬರೆತೇರು. ದುಂಬುಗು ಓದುಂಡ ಯಾನ ಕ್ಷೇಮ ಈರ್ಲಾ ಕ್ಷೇಮ ಪಂದ ತೆರಿಯೋನ್ವೆ. ಈ ಲೇಖನ ಬರೆತಿನ ಉದ್ದೇಶ ದಾದಾಂದು ಪಣ್ಣಂಡ ಯಾನ ತಾಂಕದ ಮಲ್ಲ ಮಲ್ತಿನಂಚಿನ ಕೋಟಿ ಚೆನ್ನಯ್ಯರು ಪಡುಮಲೆ ಬೂಡುದ ಬುದ್ಧಿವಂತರನ್ನು ಕೇರ್ದು ಎನ್ನ ಪಾತೆರ ಮೀರ್ದ ಪಡುಮಲೆ ಬೂಡುನು ಬುರ್ದು ಬೈದೇರು. ಅಂಚ ಬೈದಿನ ಕೋಟಿ ಚೆನ್ನಯ್ಯರು ಪಂಜದ ಊರುಗು ಸೇರ್ದರೆ ಪನ್ಪುನ ವಿಷಯನು ಯಾನು ತೆರಿಯೊಂದೆ. ಅಕ್ಲೇನ ಈರು ಸೆರೆ ಪತ್ತಿದು ಎಣ್ಣೆ ಕೈಕು ಕಂತು ಒಪ್ಪಿಸಾವಡು ಉಂದು ಈರು ಎಂಕ ಮಲ್ಪುನ ಭಾರೀ ಮಲ್ಲ ಉಪಕಾರ ಅಂದು ಯಾನು ತೆರಿವೆ. ಇದು ಈರ್ನ ನಂಬಿಕೆದ ಪೆರುಮಲ ಬಲ್ಲಾಳ್ರು. ಇಂದನಯ ಲಿಖಿತವನ ಮಂತ್ರಿವಾದಿತ ಕೇಂದ್ರ ಇಂದನಯ ಲಿಖಿತವನ ಮಂತ್ರಿವಾದಿತ ಕೇಂದ್ರ ಚಿಂತಿಸಿದ ಭೂತ ನಿನ್ನುವರ ಎಂಟು ದಿನವೆಂದಿರುತ್ತ ಹರಿಸಿದ ದಿವಸ ಸಂತಸಗಳೆಲ್ಲ ಭೂಪತಿಯೇ ಇಂದ್ರನ ಲಿಖಿತವನ ಮಂತ್ರಿ ವಾಚಿಸ ಕೇಳ. ಮಂತ್ರಿಲೇ ಅರಸುಲೇ ಕೋಟಿ ಚೆನ್ನೈರು ಬಿರ್ಸೆರಾಕಲು ಅಕ್ಲೇನು ನಮ್ಮ ಸೈನ್ಯಗು ಸೇರ್ಸಾಂಡ ನಮ್ಮ ದಂಡುಗು ಮಲ್ಲ ಬಲಬತ್ತಿಲ ಕಾಪುನೊಂದು ಯಾನಿ ಎನ್ನಿದಿತ್ತೆ ಅಂದು ಆಂಡ ಆಂಡ ಪಡುಮಲತ ಪೆರುಮಾಲ ಬಲ್ಲಾಳರು ಬರತಿನಂಚಿತ್ತಿನ ಓಲೆ ಕೋಟಿ ಚೆನ್ನೈರು ಪಂಜದ ಊರುಗು ಬತ್ತುಂಡಾಂಡ ಅಕ್ಲೇನು ಪತ್ತದು ಎಂಕು ಒಪ್ಪಿಸಾಲೆಂದು ಅಂದರಸುಲೆ ನಾನೆ ಮನ್ಪುನೆಂದು ಗೊತ್ತಾಪು ಚತ್ತೆ ಮಂತ್ರಿಲೆ ಬೆಚ್ಚ ನೀರಿನ ಎನ್ನ ದೊಂಡೆಗೆ ಮೈತಿಲೆ ಕಾಂಡು ಉಬ್ಬಿಂಡ ವೃತ ಪೋಪುಂಡು ಅಂದು ನಿಂಗಿಂಡ ದೊಂಡೆ ಪತ್ತುಣು ಬಂತು ಸ್ಥಿತಿ ಅಂದರಸುಲೆ ಆದ ಮನ್ಪುನೆಂದು ಗೊತ್ತಾಪು ಜತ್ತೆ ಮಂತ್ರಿಲೆ. ಅರಸುಲೆ ದಾನಿ ಮಲ್ಪುಡುಂಡು ಮಂಡೆ ಬಿಚ್ಚ ಮಲ್ತುಂಡಾವಂದು ಮಂಡೆ ಖರ್ಚು ಮಲ್ಪೋಡಾವು ಕೋಟಿ ಚೆನ್ನೈರದಾಲ ಎಡ್ಡೆ ಬೇಲೆ ಮಲ್ತದ ಪುದರ್ಗ ಬೈದಿನಕುಲತ್ತು ಅಕಲು ಚಲ್ಲು ಬೇಲೆ ಮಲ್ತದ ಪುದರ್ಗ ಬೈದಿನಕುಲು ಅಕಲ್ನ ಬಿರ್ಸಾದಿಗೆ ಪಂಜದ ಊರುಡು ನಡ ಪಡುಗಲಿತ ಬೂಡುದು ನಡೆತುದುಪ್ಪು ಆಂಡ ಈ ಪಂಜದ ಬೂಡುಡು ಅವು ನಡಪಂದು ಯಾನು ಇತ್ತಿನಾತ ದಿನ ಮುಟ್ಟ ಬೊಕ್ಕೊರ್ಯನ ತರೆದಿಪ್ಪೆರೆ ಬುಡೆ ಈನು ಮಂಡೆ ಬೆಚ್ಚ ಮಲ್ಪೊರ್ಚಿ ಅಕ್ಲೇನ ಸೆರೆ ಪತ್ತದು ಯಾನು ಇರದು ಕಂತ ಒಪ್ಪಿಸಾವೆ ಆಂಡ ಐಕುವಂತೆ ಖರ್ಚಾಪುನತ್ತೆ ಅರಸುಲೆ. ಅವು ಏತ್ ಖರ್ಚಾಪುನು ಮಂತ್ರಿಲೆ? ರಾಜಕೀಯರು ಮಿತ್ರ ಮಿತ್ತ ಬರೋಡಾಂಡ ಒಂತೆ ಖರ್ಚು ಮಿನಿ ಆವಂದು ಒಂತೆ ದಿಂಜ ಖರ್ಚು ಮಲ್ಪೊಡಾಪುಣ ಅರಸುಲೆ. ಮಂತ್ರಿಲೆ ಅರಸುಲೆ ಅವು ಏತ್ ಖರ್ಚಾಂಡಲ ಮಲ್ಲೆತ್ತು they ಭಂಡಾರದ ಬೀಗದ ಕೈನ ಇರ್ನ ಕೈಟ್ ಕೊಡ್ತೆ ಯಾನು ಬರ್ಪೆ ಬೆಲಾ ಒಂಜಿ ಅರಸುವ ಭಂಡಾರದ ಬೀಗದ ಕೈನೆ ಮಂತ್ರಿನ ಕೈಕು ಕೊರ್ನಾಯೆ ಬೆಲ್ಲ ಕೋಟಿ ಜಿಲ್ಲೆಯರೆಲ್ಲ ತಾರೆ ಬರ್ತದು ಈ ಪಂದ್ಯದ ಊರುಗು ಯಾನು ಅರಸು ಅಪ್ಪುನ ದಿನನ ದಿಂಜ ದೂರಜ್ಜಿ ತೂಕದಾನೆ ಅಪ್ಪುನೊಂದು. ಬಾವಾ ಬಾವನಕ್ಲೆ ಎಂಕ್ಲು ಈರ್ನ ಇಲ್ಲಡೆ ಬತ್ತದು ಮಸ್ತ್ ದಿನ ಕರಿಂಡು ಏತು ದಿನ ಅಂದು ಇಂಚನೆ ಕುಲ್ಲುನಿ ದಾದಾಂಡಲ ಬೇಲೆ ಎತ್ತುದುಂಡ ಎದ್ದೆತ್ತುದು ರಾಜಾಶ್ರಯ ತಿಕ್ಕುದುಂಡ ದಾದಾಂಡಲ ಬೇಲೆ ತಿಕ್ಕುದು. ಅರಸುಲೇನ ಭೇಟಿ ಮಲ್ಪಾದವರ್ನ ಎಡ್ಡೆತ್ತಿನತ್ತೆ ಭಾವನಕ್ಲೆ ಅರಸುಲು ಎಡ್ಡೆ ಅರಸುಲೆನ ಕೈತಲು ಬೇಲೆ ತಿಕ್ಕು ಆಂಡ ಮೂಲೋರಿ ಮಂತ್ರಿ ಉಲ್ಲೆ ಚಂದು ಗಿಡಿಂದು ಗೆಂದ ಗಿಡಿ ತಲಕಂತಿನಾಯಿ ಪೋಯಿ ಅರಸುಲೆನ ಕೈತಡೆ ಅವು ಅವು ಏರಿಯಾ ಯಾನು ಪೈಯೆ ಪೈಯೆ ಈದಾನೆ ಮೂಲು ಅರಸುಲೆನ ತುಯರೆತ್ತಂಡು ಅರಸುಲು ಪೋಯಲತ್ತ ಓ ದೇವರೇ ಅರಸುಲೆಗದಾನೇಂಡಪ್ಪ ಆರು ಈತ್ ಬೇಗ ಪೋವೆರಂದು ಯಾನೆ ಎನ್ನದಿಜ್ಜಿ ಉಂಟಯ್ಯವರ ಅರಸುಲು ದಾನೆ ಸೈತು ಪೋಯರಂದು ಬಂಡನ ಅರಸುಲು ಇನಿತ್ತ ಸಭೆ ಮುಗಿತದೆ ವಿಶ್ರಾಂತಿಗೆ ಪೋಯರ ಬಂಡಿ ಆರ್ನ ಇನಿ ದರ್ಶನ ಇಜ್ಜಿ ಅವಾಗ ಇನಿ ದರ್ಶನ ಇಜ್ಜ ಇಜ್ಜಿಯ ಬಾವಾ ಇನಿ ದರ್ಶನ ಇಜ್ಜಿಗೆ ನಮ ಪೋಯಿ ಆವಿ ಪಯ್ಯ ಅವು ಏರಿಯ ರಡ್ಡು ಜನ ಅವು ಎನ್ನ ಬಾವಡ್ಕಲು ಕೋಟಿ ಚೆನ್ನೈರು ಕೋಟಿ ಚೆನ್ನೈರ ಅಕ್ಲು ಮಿಲಟುಂಡು ಈ ಪಿರವೋಡಿಗೆ ಪೋಪುನಿ ಅಕ್ಲು ಈ ಬೂಡುಗು ಬಿನ್ನೆರು ಅಕ್ಲು ಮೂಲೆಪ್ಪಾಡು ಈ ಪೋ ಬಾವಾ ಯಾನ್ ಬರ್ಪೆ ಜಾಗ್ರತೆ ಕೋಟಿ ಚೆನ್ನೈಯರೇ ಮಂತ್ರಿಲೇ ನಿಕುಲು ಈ ಬೂಡುಗು ಬಿನ್ನೆರು ನಿಕುಲು ಇನಿ ಮೂಲೆ ಉಂತುಲೆ ನಿಕ್ಲೆಗೆ ಪೋರ್ಲುಡು ಯಾನು ತೂಪೆ ನಿಕ್ಲೆಗೆ ದಾಲ ತೂಪುನ ಮರ್ಲು ಮೀನಿ ಉಂಡಾ ಇತ್ತುಂಡ ಎತ್ತುಂಡ ಬಲೆ ತೂಲೆ ಈತು ಪೊರ್ಲುದ ಅರಮನೆ ಬಾರಿ ಎನ್ನ ಮಂಡೆಡೆ ಆಯನ ಅಲೆ ಅವಳು ಮೂಜಿ ಮೂರ್ತಿಲು ಕುಲ್ಲುದು ಜರ ತರೆ ಪೂರ ಪನ್ನೊಂದು ಜಾ ಜೀವತ್ತಿಲೆ ತನೇ ತೋಜುಡು ಅಂದಪ್ಪ. ಪೂರ ಎನ್ನ ತರೆ ಖರ್ಚಿ ಅನ್ನೇ ಮಂತ್ರಿಲೆ ಆನೆ. ಈ ಏರು ಐತ ಮಿತ್ತು ಕುಲ್ದಿನಿ ಏರು ಅವು ಯಮನ ಎರುಯ ಐತ ಮಿತ್ತು ಕುಲ್ದಿನಿ ಯಮೆ ಹೌದಾನೆ ಇರೇನೇ ತೂಪುನಿ ಏನನ ತೂಪುನತ್ ಇಂಚಿ ಬಲಗೆ ಇತ್ತೆ ಏರನ್ ತೂಪುಲೆಕ್ಕ ತೋಜುಂಡು ಯಮೆ ಎರು ಎನನೇ ತೂಪುನು ಯಮೆ ಮಾತ್ರ ಇರೇನೇ ತೂಂದು ಅವು ಬುಡಿಯ ಕೋಟಿ ಚೆನ್ನೇರೆ ನಿಕುಲು ಉಲೈ ಬಲೆ ಕೋಟಿ ಚೆನ್ನಯ್ಯರೇ ಈತು ಪೊರ್ಲುದ ಅರಮನೆ ಪಿದೈಡು ಈತು ಪೊರ್ಲುಪ್ಪುನಗ ಉಲೈಡು ಏತು ಪೊರ್ಲುಪ್ಪಂದ್ಯ ಬಲೆ ನಿಕ್ಲೆಗ್ ನನಾತು ತೋಜವೆ ಉಲೈ ಬಲೆ ದುಂಬು ಪೋಲೆಗೆ ಅಲ ಆ ಕೋಣದಂಚಿ ತೋಲೆ ಐತೌಲೈ ಪೋಲೆಗೆ ಪಾಡುವೆ ಕೋಟಿ ತಿನ್ನೇರೆ ನಿಕ್ಲೆ ನಿಕುಲಿತ್ತಿನ ಕೋಣದ ಬಾಕಿಲನ್ನು ಪಾಡುವೆ ಆ ಕತ್ತಲದ ಕೋಣೆಡು ನುಪ್ಪು ನೀರು ಇಜ್ಜಂದೆ ಕುರಿದು ಸೈಯೋಡು ಪಾಪಿ ನಿನ್ನುವುದು ಚಂದಗಿಡಿ ರಾಮೆ ಬಾಕಿಲ್ ತಪ್ಪಿಯ ವರನ್ ಮಣಿಪಂದೆ ಗುಲ್ಲಿಯ ಮಟ್ಟಡು ಗೆಡ್ಡನು ಕಟ್ಟೋಲ್ಲ ಕಾವು ಗೆಂಡನು ನೀರು ಬರ್ತದೆ ತೆಕ್ಕಾವೆ ಮರಿತ ಗಿಡಕ್ಕೂ ದೊಂಕುಲೆ ಕಾವು ಗಿಡಿಯ ಯಾನ ಚಂದು ಗಿಡಿ ಆ ಮರಿತ ಇಸತ ಕೂಲಿನ ದೆಪ್ಪೆ ಚಂದಗಿಡಿ ದಾನೆ. ಬಾಕಿಲು ದೆಪ್ಪಿಯ ಕತ್ತಲ ಕೋನೆಡು ನುಪ್ಪು ನೀರಿದ್ದಂದೆ ಕುರಿದು ಸೈಯೋಡು ಮಾರಿ ಸಂತಾನಲು ಚೆನ್ನಯ್ಯ ಅಣ್ಣ ಚಂದುಗಿಡಿನ ಮೋಸಗು ತಿಕ್ಕದು ಕತ್ತಲೆ ಕೊನೆಡು ತಿಕ್ಕದು ಬುರಿಯ ಅಂದು ಎಂಚ ಪಿದೈ ಪೋಪುನಿಂದು ಗೊತ್ತಾಪುಜತ್ತ ಅಣ್ಣ ಆನಿ ನಾಗಬ್ರಹ್ಮೆರು ಪಂಡಿನ ಪಾತೆರ ಉಂಡತ್ತ ಕಷ್ಟ ಕಾಲಡು ಎನನು ಸುಗಿತಾರ್ನಾಂಡ ನಿಗ್ಲೇನ ಕಷ್ಟನು ದೂರ ಮನ್ಪು ಅಂದು ಅಣ್ಣ ನಮ್ಮ ಇತ್ತೆ ನಾಗಬ್ರಹ್ಮೆರನು ಭಕ್ತಿಡು ಸುಗಿಪುಗ ಸ್ವಾಮಿ ನಾಗಬ್ರಹ್ಮೆರೇ ಈರೇ ಕಾಪುಲೆ ಅಲೋ ಒಂಜಿ ಬೊಲ್ಪು ತೋಜಿನತ್ತ ಅಂದನ್ನ ಆ ಜಾಗಿನ ದೊಂಕುದು ದಾರ್ತದು ದುಂಬು ಪೋಯಿ ಸರಿ ಅಣ್ಣ ಯುದ್ಧ ಸಂಭ್ರಮದೊಳಗೆ ಆ, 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 ಆ. ರಕ್ಷಣೆ ಮನ್ಪುಲೆ. ನರಮಾನಿನ ಜೀವನ ಪನ್ಪಿನವು ಒಂಜಿ ಉಂತಿನ ನೀರಾವರಿ ಬಲ್ಲಿಗೆ, ಪರಪುನ ಸುದೇ ಒಡಿಗೆ, ಪರಪುನ ನೀರು ಬೀಜುನ ಗಾಳಿ ಉಂದು ಮಾತ ಬೊಕ್ಕರಿಯಾಗ ಬೋಡಾದು ಉಪ್ಪುನಗೆ. ಒಂಜಿ ಮರ ಸೈತಿಲಕ ಆಯರ ಬಲ್ಲಿ ನರಮಾನ್ಯನ ಬದುಕಂದು ತೆರಿದಿನಾಯೇಯಾನು. ಈ ಎಮ್ಮೂರದ ಬೂಡುಡು ದೇವನ್ನ ಬಲ್ಲಾಲೆ ಪನ್ಪಿನಂಚಿತನ ಪುದರುಡು ಆಲುಕೆ ಮಂತೊಂದುಲ್ಲೆ. ದೇವನ್ನ ಬಲ್ಲಾಲೆ ಪಂಡ ದೇವರ್ನಂಚಿತ್ತಿನ ನರಮಾನಿ ಕಲ್ಜಿಗದ ಧರ್ಮರಾಯೆ ಇಂಚ 10 ಬಾಯಿಡು 10 ರೀತಿದ ಪುಗರ್ತೆದ ಪಾತೆರ ಪಣಂದುಲ್ಲೇರು. ಅಕ್ಲನ ಪಾತೆರ ಕೇನ್ನಗ ಮನಸ್ಸುಗು ಭಾರೀ ಸಂತೋಷ ಆಪುಂಡು. ಏಪಲದಲಕನೆ ಸಭೆನು ಸೇರಾಯನಂಚಿತ್ತಿನ ಪೊರ್ತುಡು ಮಂತ್ರಿ ಮಂಜು ಪೆರ್ಗಡೆ ಪಂಡಿನ ಪಾತೆರ ಕೋಟಿ ಚೆನ್ನೈರು ಎನನ ತೂವೊಡುಂದು ಬೈದರಿಗೆ ಅಕ್ಲೇನು ಸಭೆக்கு ಬರೆಯರ ಬಲ್ಲೆ. ಬೈದಕುಲ ಚಂದಿರನೇ ಪುಣ್ಯಪಾದಗು ಸೊಲ್ಮೆ ಸಂದಾವೊಂದುಲ್ಲ ಲಕ್ಕೊಲ್ಲೆ ದೇವರ ನಿಕ್ಲೇನು ರಕ್ಷಣೆ ಮನ್ಪಾಡು. ಬಿರ್ದುದ ಬೀರರು ಕೋಟಿ ಚೆನ್ನೈರು ನಿಕ್ಲೇನು ತೂಪುನವು ಪಸತ್ತಾಂಡಲ ನಿಕ್ಲೇನ ಬಗೆಟ್ ಮಸ್ತ್ ತೆರಿದಿನಾಯೇಯಾನ ನಿಕ್ಲೇನ ಗುಣಕ್ಕೂ ಮತ್ಸರ ಇಜ್ಜಿ ಅಂಚಾದು ನಿಕ್ಲೇನು ಬೂಡುಗು ಬರಿಯರ ಬಂತೆ ಪಲ್ಲೆ ಏನರ್ದು ದಾದಾ ಓಡು ನಿಕ್ಲೇಗು ದಾಯಗ ಬೊಕ್ಕಡೆ ಪುಗವರು ಬರಿದೆ ನಮಗೆ ಅರಸುಲೆ ದಾಯಿಗು ಪೊಕ್ಕಡೆ ಪುಗರ್ವರು ಇರೆನ ಗುಣದಾನೆ ಇರೆನ ಎಡ್ಡೆಪ್ಪುದಾನೆ ಒಂದು ಮಾತ ಬೂಡುಗು ಬನ್ನಗ ಜನಕ್ಲೆನ ಬಾಯಿಡು ತೆರಿಯಂಡ 10 ಬಾಯಿಲ ಇರನು ಪುಗರನ್ನುಂಡು. ಎಂಕ್ಲು ಜಾತಿಡು ಬಿರುವೆರಾಂಡಲ ಜಾತಿ ಮುಖ್ಯ ನೀತಿ ಮುಖ್ಯ ಪಂಡದು ಎಂಕ್ಲನು ಬೂಡುಗುಲೆಪ್ಪುಡಾಯರು ಎತ್ತರದ ಮಣೆ ಕೊರಿಯರು. ಸಂತೋಷಾಂಡ ರಸುಲೆ ಎಂಕ್ಲು ನಿಲೆದಾಂತೆ ಬೈದ ಎಂಕ್ಲೆಗ್ ದಾದಾಣಲ ಆಶ್ರಯ ಕೊರ್ತುವರಂದಾಂಡ ಇರೇನ ಮಾನ ಪೋಪುನಲ್ಪ ಎಂಕಲ್ನ ಪ್ರಾಣ ಕೊರುವ ಜವನೆರೆ ರಸುಲೆ ನಿಕ್ಲು ನೆಲೆ ಇಜ್ಜಿಂದು ಯೋಚನೆ ಮನ್ಪೊಡ್ಚಿ. ದೇವೇರು ಎಂಕ್ ದಾಲಾ ಕಮ್ಮಿ ಮಂತಿಜಿ. ಏತ ದಿನ ಮುಟ್ಟ ಮೂಲು ಉಪ್ಪಡೊಂದು ತೋಜಿಂದ ಆತ ದಿನ ಮುಟ್ಟ ಕುಲ್ಲುಲೆ ಬಲ್ಲಾಳ್ರೆ ಎಂಕ್ಲು ಬೆನಂದೆ ಕುಳ್ಳುದು ತಿಂದುದು ಗೊತ್ತುಜ್ಜಿ ಅಂಚಾದು ಬೆನಿಯರು ದಾದಾಡಲ ಕೊರ್ತು ವರಂದಾಂಡ ಎಡ್ಡೆತ್ತಿನತ್ತೆ ಇತ್ತದ ಕಾಲಡು ಬೆನಂದನೆ ಬಂಜಿ ಜಿಂಜಾವಣಂದು ಉಪ್ಪುನಕ್ಲು ಹೆಚ್ಚಿನ ಇತ್ತದ ಕಾಲಡು ಬೆನಂದನೆ ಬಂಜಿ ಜಿಂಜಾವಡೊಂದು ಉಪ್ಪುನಕ್ಲು ಹೆಚ್ಚಿನಕ್ಲು ಅಂಚಿನಲ್ಪ ಬೆಂದದೇ ತಿನ್ನೋಡೊಂದು ಪಂಡರತ ಮನಸ್ಸಿಗೆ ಭಾರೀ ಸಂತೋಷ ಅಂಡು. ಪಡೀಲ್ ಬೂರ್ನ ಅಯ್ಯನೂರ್ದ ಬೂಡು ಉಂಡು. ಬೂಡು ಕಟ್ಟದು ಬೆನ್ನಿ ಬೆಳ್ಳಿ ಐಕ್ ಬೋಡಾಯಿನಂಚಿತ್ತಿನ ನೊಗ ನಾಯರ್ ನಗ ನಾಣ್ಯ ಬಿತ್ತು ಬಾರು ಮಾತಾ ಕೊರ್ದು ಕಡಪುಡುವೆ. ಅಡೆಗೆ ಪೋಪು ನಂಜಿನ ಸಾದಿ ಅರಸುಲೆ ಮಂತ್ರಿ ಮಂಜು ಪೆರ್ಗಡೆ ಸಾದಿ ತೋಜಾವೇರು ಅಡೆಗು ಪೋಲೆ ಬರ್ತಾರ ಸುಲೆ ಎಂಕ್ಲು. ಚೆನ್ನಯ್ಯ ಅಣ್ಣ ಅಯ್ಯನೂರ್ದ ಬೂಡುಗು ಬತ್ತದು ವರ್ಷ ಒಂಜಿ ಕರಿಂಡು ಅಂದು ಎಡೇನ ಬೆಂದದು ಪೊರ್ಲುದ ಬಿದೆನದೆತ್ತನ ನಮ್ಮ ಆಂಡ ಮನಸ್ಸುಗು ಬಾರಿ ಒಂಜಿ ಜಡ ಪಚ್ಚೆ ಪಚ್ಚೆ ತೋಜುಂಡು ಪಜಿರು ಆಂಡ ಮನಸ್ಸುಗು ಒಂಜಿ ದಾದನ ಜಡ ಅಂದನ್ನ ಶರೀರಗು ದಾದನಾ ಬಾರಿ ಜಡ ಹಾಕೊಂಡು ನಮ್ಮ ಬೋಂಟೆ ದೇರ್ನ ದಾನೆ ಆವಿಯ ಬೋಂಟೆ ದೇರಿಯರ ಪೊಡಾದು ಕಾಡಿಗೆ ಪೋಯಿ ಕಾಡುಗು ಬತ್ತಿನಕ್ಲು ನಮ ಅಂದು ಪೊರ್ಲುಡೆ ಬೋಂಟೆ ದೇವಿಯ ಮುರ್ಗೊಲೇನು ಮಾತ ಬೆರಿಪತ್ಯ ಅಲ ಪಂಜದ ಗಡಿಕಲ್ಲು ಎನ್ನೂರು ಜಾಗೆಡು ಉಂಡು ಐನು ದೆತ್ತುದು ದಕ್ಕುಗ ಬೊಕ್ಕ ದಾನೆ ಹಾಕುಡು ತೂಕ ಆವನ್ನ ಕಲ್ಲುನು ದೆತ್ತುದು ಮಂತ್ರಿಲೇ ಅರಸುಲೇ ಮಂಡೆ ಬೆಚ್ಚದ ಮಿತ್ತು ಮಂಡೆ ಬೆಚ್ಚ ಕೋಟಿ ಚೆನ್ನೆಯರು ಎಣ್ಮೂರನು ಸೇರ್ದರಿಗೆ ಅಂದೆ ಮಾತ್ರ ಅತ್ತು ಪಂಜದ ಗಡಿಕಲ್ಲನು ದೆತ್ತದು ದಕ್ಕದರಿಗೆ ದಾನೆ ಮನ್ಪುಗಂದು ಪಲ್ನೆ ಅರಸುಲೇ ದಾನೆ ಮಲ್ಪುನೊಂದು ಮಂಡೆ ಬೆಚ್ಚ ಮಲ್ಪೊಡ್ಚಿ ಯಾನ್ ಉಪ್ಪುನಗ ಇರೆಗ್ ದಾಯಗ ಮಂಡೆ ಬೆಚ್ಚ ಇತ್ತನೆ ದೇವನ ಬಲ್ಲಾಳ ಗುಂಜಿ ಕೋಲಿನ ಬರೆಕ ಇತ್ತನೆ ಕೋಟಿ ಚೆನ್ನೇನು ಸೆರೆ ಪತ್ತದ ಎಣ್ಣೆ ಬೈಕಂತೂ ಒಪ್ಪಿಸಾವಡು ಅತ್ತಂಡ ಯುದ್ಧವು ತಯಾರಾವಡೊಂದು ಅವಲ ಆ ಪುಜಿಂದ ಮದಿಮಾಲ ತುತ್ತೈತಾದ ಮದಿಮೆಗೆ ತಯಾರಾದ ಬಲ ಯಾಂಡೆ ನಾನು ಮದಿಮೆ ಆಪೆಂದು ಇಂಚ ಒಂಜಿ ಅಪಮಾನ ಆಪುಲೆಕ ಓಲಿನ ಬರೆಕ ಇಂದು ಎನ್ನ ರಾಜಕೀಯ ತೂಕ ದುಂಬುಗು ದಾನೆ ಆಪುಣೊಂದು ರಘುವರ ಸಮ ವಿಕ್ರಮಿ ದೇವರ ಸಮ ವಿಕ್ರಮಿ ದೇವರದ ಕುಶಲವನು ಕುಶಲವನು ತುಳಿ ಬರಹಿಸಿದೋ ಅಯ್ಯೋ ದೇವರೇ, ಕೇಮರ ಬಲ್ಲಾಲ್ರು ಒಂಜಿ ಒಲೆ ಕೊರ್ದು ಕಡಪುಡ್ದೇರು ಲಡಾಯಿಗೆ ತಯಾರಾವುಡುಂದು ಇಜ್ಜಿಂದ ಮದಿಮಾಲೆ ಆಯ್ತಾವುಡುಂದು ದಾದ ಮಣ್ಪೊಡುಂದೇ ಗೊತ್ತಾಪುಜಿ. ಬಲ್ಲಾಳ್ರೆ ಎತ್ತದೆಪ್ಪಡೆ ಲಡಾಯಿಗು ಬತ್ತಿನಂಚಿನ ಕೇಮರ ಬಳ್ಳಾಲಗು ಸರಿಯಾದ ಉತ್ತರ ಕೊರ್ದು ಬರ್ಪ ಎಂಕ್ಲು. ಆವು ಜೋಕುಲೆ ಪೋದು ಬಲೆ, ದೇವರ ನಿಕ್ಲೇನು ರಕ್ಷಣೆ ಮನ್ಪಾಡು. ಓ ಚಂದಗಿಡಿ ಆನಿ ಪಂಜದೊರುಡು ಎಂಗ್ಲೇನು ಕತ್ತಲ ಕೋರಡಬಾರ್ದು ಕೆರಿಯರ ತುಯ್ಯ ತಪ್ಪಾಯರ ಮಗನಕ್ಲೆ ನಿನಾದ ಆಯ್ಜಿ. ಇತ್ತ ಕೇಮರ ಬಲ್ಲಾಳನ ಮಂಡ ಹಾಲು ಮಂತದು ಪಂಜದ ದಂಡ ಪತ್ತೊಂದು ಎನ್ಮೂರುಗು ಬೈದ ಬತ್ತಿಲಕ್ಕನೆ ಪಿರಪೋಯಂಡ ಬದುಕುವ ಅತ್ತಿಂದ ನಿನ್ನ ತರಗಡ್ಪುವ. ಚೆನ್ನಯ್ಯ ಚೆನ್ನಯ್ಯ ಏತ್ ಸಮಯ ದುರ್ಜಿ ಕಾತೊಂದಿತ್ತೆ ಇನಿ ತಿಕ್ಕ್ಯಾರೆ ಕಲ್ವನಕುಲೆ ನಿಕ್ಲೆ ನೀನೆ ಗುರುಪೂಜಿ ಆನಿ ಪಂಜದ ಉರುಡು ನಿಕ್ಲ ತಲೆ ಕಡ್ಪೋರೊಂದಿತ್ತೆ ಅಲ್ಪ ತಪ್ಪಾಯರು ಕಲ್ವನಕುಲೆ ನಿಕ್ಲೇನ ಬದುಕಿರ ಬಿಡೆ ನಿಕ್ಲು ಬದುಕಿಂಡ ಬಾಕಿ ನಿಕ್ಲೇನ ಕೆರುವರಿಯ ದಾಲ ತಪ್ಪು ಮಲ್ದಿನ ಮಲ್ಪಂದಿನ ಬುದ್ಧಿವಂತನು ಕೆರಿಯರು ಪುಟ್ಟು ನಗನೆ ಅಪ್ಪೆಮ್ಮನ ಮುಕ್ಕು ತಿಂದರು ಕಹನೆ ಬರ ಕೆಟ್ಟನಕ್ಲೆ ನಿಕ್ಲೆ ನೀನು ಗುರುಪೂಜಿ ಬಾಲ ದುಂಬು ಚಂದಗಿಡಿ ಚಂದಗಿಡಿ ದಾನೆ ಜಾತಿಗೂ ಜಾತಿ ಬಗೆಗೆ ನಾಯಿಗೂ ನಾಯಿ ಬಗೆಗೆ ಆದುಪ್ಪುಯ ಆಂಡ ನಿಕ್ಕು ಎಂಕ್ಲಡ ದಾಯ ಬಗೆ ಬಂದು ಎಂಕ್ ತೆರಿಯಂದು ಈ ಒಂಜಿ ಕುರೆ ಕಂತೊಡಿ ನಂಜಿದ ಮುದ್ದೆ ಎಂಕ್ಲೇನು ಪಂಜದ ಉರುಡು ಕತ್ತಲ ಕೋಣೆ ಪಾಡ್ದೆ ಪನ್ಪುನ ಅಹಂಕಾರ ಮಲ್ಪಡ ಬಂಜಿನ ಪಾಡ್ದ ಸುರಿನ ಬೆರಿತ ಜತ್ತಯಾನು. ಚೆನ್ನಯ್ಯ ಇದು ಚೆನ್ನಯ್ಯ ದಾನೆ ಪಂಜದ ಗಡಿಗಲ್ಲು ದಕ್ಕದೆ ಎನ್ನ ಕಣ್ಣು ತಪ್ಪಾದ ಬದುಕು ಎನ್ನೇನ ದಾನೆ ಎನ್ನ ಕಣ್ಣು ತಪ್ಪಾದ ಬದುಕೆರೆ ನಿಕ್ ಸಾಧ್ಯನೇ ಇಜ್ಜಿ ದಾನೆ ಕಡಲಡು ಮೀನವನ ಅತ್ತು ರಾಪುನ ಪಕ್ಕಿಯವನ ಈ ಒಳ್ಳೆಯ ಆಲ ಮೀನನ ಯಾನೀನು ಬುಡ್ಪುಜಿ ಬಾಲ ದುಂಬುಗು ಯಾನ ಬಿರುವೆ ಈಲ ಬಿರುವೆ ಹಾ ಬೇರೆ ಯಾರ ತಲೆ ದಪ್ಪು ತುಕ ಬಲ ದುಂಬು ಏನವು ಕೋಟಿಯ ಅಂದಿಯೇ ಮೂರಾನಿ ಬೂರ್ನ ಬರ್ಸಗ್ ಕೋಡೆ ಪುಟ್ಟಿನ ತಜಂಕುಲು ನಿಕ್ಲು ಜೋಕ್ಲೆ ಅವು ಏತೋ ದಂಡುಲೆನು ಜೈತಿನಾಯಾನಿ ಆದಿಪ್ಪು ಎನಡ ನಿನ್ನ ತಂಕ ನಡ ಬಂದು ಪಂಜದ ಊರುದ ಗಡಿಕಲ್ಲನು ದೆತ್ತದು ದಕ್ಕ್ಯಾರು ಮಾತ್ರ ಅತ್ತಂದೆ ಅವಳು ಇತ್ತನಕ್ಲೇನು ಮಾತಾ ಬೆರಿಪತ್ತಾಯಿನಾರು ಅಂದಿಯೇ ನೀನಾನು ಇಂಚಂದ ಬುಡುವೆಂದು ಎನ್ನಡ್ಚಿ ನಿಕ್ಲೆನ ರಡ್ಡು ಜನತಲ ತರೆ ಕಟ್ಟದು ಊರದ ಬಾಕಲಿಗೆ ತೋರಣ ಕಟ್ಟಿನಾಗ ಅವು ತಲಿಬೆರೆ ಬರ್ಪುನಕಲು ಏರೊಂದು ತುಪ್ಪೆ ಕೇಮರ ಬೆಳ್ಳಾರ್ರೆ ಕೇಮರ ಬೆಳ್ಳಾಲ್ರೆ ಇರೇನ ಮಂತ್ರಿನ ಪಾತರಕೇಂದು ದೇವಣ್ಣ ಮಲ್ಲಾರಗು ಓಲಬರೈನಾರು ಈರು ಲಡಾಯಿಗು ತಯಾರಾವಡು ಇಜಿಂಡ ಮದಿಮಾಲಾಯಿತ ಆವಡು ಪಂಡುದು ಆ ಪರಬೆ ಮದಿಮಾಲಾಯಿತ ಆಂಡೇಂದಾಂಡ ಮದಿಮೆ ಆಪನಾರು ಏರಿಯ ಈರ ಅವು ಏತು ಮದಿಮ್ಯಾಯಿನಾರು ಈರು ನನಲಾ ಈರ್ನ ಮದಿಮೆನ ಚಟ ಉಂತಿ ಜತ್ತ ಈರೇನ ಮದಿಮೆನ ಮರಲನು ಯಾನು ಅಂತಾನೆ ಬಲೆ ತುಂಬು ಅನ್ನಯ್ಯ ಕೋಟಿ ಪರಬನ ಮದಿಮೆ ಆಯ್ತಾ ಇರಬೋಡದು ಬರೇನತ್ತು ಓಲೆ ನಿನನು ಸೆರೆಪತ್ತಾ ಇರಬೋಡದು ಬರೇನಿ ಮದದಿಂಜಿನ ಆನನು ಪತ್ತೊಡಾಂಡ ಮಲ್ಲ ಗುಂಡಿ ತೋಡೊಡಿಗೆ ಅಂಚನೆ ಮದದಿಂಜಿನಂಚಿನ ನಿನನ ಪತ್ತರ ಬೋಡಾದು ಯಾನಬು ತೋಡಿನಂಚಿನ ಗುಂಡಿ ಎರಡು ಜನ ಅಲ್ಲ ದಮ್ಮಯ ಕೋಟಿ ದಮ್ಮಯ ಕೆರಡ ಕೋಟಿ ಕೆರಡ ದಮ್ಮಯ ಜೀವ ಬಿಡು ಅಂದೇ ಬೆಲ್ಲಾಲ್ರೆ ಲಡೈದ ಕಲಕು ಬಾರಿ ಬಿಸಾತಿಗೆಡು ಬತ್ತನಾರು ಇತ್ತೆ ದಮ್ಮಯ್ಯಗತ್ತೆಯ ಪಾಳವುಲ್ಲರತ್ತೆ ಜೀವದ ಮಿತ್ತು ಆತುಲ ಆಸನ ಇರೇಗು ಅಂದೇ ಕೋಟಿ ಬೊಡೆದಿ ಜೋಕುಲು ಉಲ್ಲೇರತ್ತ ಲಡಾಯಿಗು ಬತ್ತನಾರು ಸೋತದು ಪಿರಪೋಯರ್ಂಡ ಆನೆ ಬಾಕಿಲು ದೆಪ್ಪಿರಾಯರ್ನ ಬುಡದಿ ಮಲ್ಲೆಜ್ಜಿ ಕುರುಬಾಕಲಿಡು ಪೋಪೆ ಈರು ಕಂಡನಿಯಾತ್ತು ಒಂದು ಪಂಡಿರ್ನಾಡ ನಾನು ಅಂಜಿ ಮಾಡಿದಿ ಮ್ಯಾಪ ಅಪಗಾಂಡ ಎಂಚಾಂಡಲ ಇರೇಗು ಬದುಕೋಡು ಮಲ್ಲತ್ತು ಈರೇನು ಕೇರ್ತು ಎಂಕ್ಲಿಗೆ ದಾಲ ಆಯರೆಜ್ಜಿ ಎಂಕ್ಲು ನಾ ಪುದರ ಪಣ್ಣೊಂದು ಬದುಕಲೆ ಪೋಲೆ ಆವು Yeah. ಕೈಕು ತಿಕ್ಕಿನಂಚಿನ ಕೇಮರ ಬೆಳ್ಳಾಲನ್ನು ಬುಡ್ದು ನನ್ನ ಏರು ಬತ್ತೆರು ಎಂದು ತಿರುಗುದು ತುನಗ ಹೊಲ್ತಾ ಬತ್ತಿನ ಒಂಜಿ ಪಗರಿ ಎನ್ನ ಅಲ್ಲಿಗೆ ಗೂಂಡತ್ತ ಸೈತೆರೆ ತೀರೊಂದಿಜ್ಜಿ ಇಂಚಿನ ಹಾಲು ಬೇಲೆನು ಮಂತಿನಕ್ಲು ಏರೇಂದು ತೆರಿಯಂದು ವಾ ಅಪ್ಪೆಗೆದ್ದಿನ ಬಾಲನ ತೆರಿಯಂದು ಪಾತಿರರೆ ಆವೊಂದಿಜ್ಜಿ ದೊಂಡದ ಪಸೆ ಆಜಿದಿಂಡು ಆ ನಾಗ ಬ್ರಹ್ಮರೇನು ಮನಸಾರೆ ಎನ್ನುದು ಲಕ್ಕದು ಉಂಟುದು ಅಂಚಿನ ಹಾಲು ಬೇಲೆನು ಮಂತಿನಕ್ಲು ಏರೇಂದು ತಿರುಗುದು ತೂಪನೇ ಏರು ಮಾತಾಡಿಸಿದ ಛಲವಂತ ಬಲರೇ ನೋಡಿದನು ಹುಡುಗಿಯ ಪ್ರಪದ ಮಾತಾಡಿಸಿದ ಛಲವಂತ ಬಲರೇ ರೂಢಿ ಕರ್ತವ್ಯ ಕಳೆದರುವಂತೆ ನೀ ಮೋಡಿತನದ ಅಭ್ಯಾಸವುಳ್ಳಿತೋ ಮೋಡಿತನದ ಅಭ್ಯಾಸ ಉಳ್ಳಿತೋ ಭಯವಿಲ್ಲ ಮೊಗದೋರು ಕೊಲೆಯನ್ನಾಡಿ ಭಯವಿಲ್ಲ ನೋಡಿದನು ಹುಡುಗಿಯ ನೃಪನ ಮಾತಾಡಿಸಿದ ಆ ಆ ಆ ಆ ಇಂದು ಏರು ಕೈಟ್ ಬಿಲುಪಗರಿ ಪತ್ತೊಂದು ಪೆರುಮಲೆ ಬಲ್ಲಾಲರು ಎಂಕ್ಲು ಅಪ್ಪಿನ ಕಳವನ್ನೇರ್ದು ಬೊಕ್ಕ ಅಪ್ಪಿಗೆ ಅಪ್ಪಿಯಾದ ಸಾಂಕದು ಮಲ್ಲಮಂತಿನ ಅರಸುಲು ಪೆರುಮಳೆ ಬಲ್ಲಾಲರು ಯಾನು ಧರ್ಮದ ಲಡೈನು ಮಂತೊಂದಿಪ್ಪು ನಂಚಿತ್ತಿನ ಪೊರ್ತುಗು ಎಂಕ್ ಗೊತ್ತಾವಂದಿ ಲೆಕ್ಕ ಪಗರಿನ ಗುಡ್ನಾರು ದಾಯಿಗೆ ಇಂಚಿನ ಬೇಲೆ ಮಂತಿருந்து ತೆರಿಯಂದೆ ಆಂಡು ಅರಸುಲೇ ದಾಯಿಗಿಂಚಿನ ಬೇಲೆ ಮಂತರು ಇರಿಗೆನ್ನ ಪ್ರಾಣ ಬೋಡೊಂದಿತ್ತುದುಂಡ ಎನ್ನ ಎದುರು ಉಂತುದು ಲಡೈ ಮಂತುದುವರ ನಾಡ ಇರೆನ ಪಗರಿಗು ಸಂತೋಷಡೆನ್ನ ತಿಗಲೆ ಉಂಟಾದುವೆ ಇಂಚಿನ ಮೋಸದ ಬೇಲೆನು ಓಲು ಕಲ್ತರೀರು ಏಳು ಕಲ್ಪಾಯಿರು ಇರೇಗು ಅವು ಏತು ದಿನ ಕಲ್ತರೋದು ಅನ್ನು ಏತು ದಿನರ್ದಿಂಚಿ ಇಂಚ ಮಂತೆರೆ ಕಾತೊಂದಿತ್ತರು ಈರು ಮಂತಿನ ಈ ಬೇಲೆ ಒಂದು ಸಮಾಂದಿರೆಗೆ ತೋಜುಂಡೆ ಇರೆನ ಮೋನಿಗೆ ಈರೇ ಮಜಿ ಪೂಜಿನಂಚಿನ ಬೇಲೆವಂತರತೆ ಅರಸುಲೆ ಒಂದು ನ್ಯಾಯನೇ ನೀತಿಯೇ ಧರ್ಮನೇ ಸೂರ್ಯ ಚಂದ್ರೇರು ಪುನಾಡೆಗೆ ಮುಟ್ಟ ಈರೆನ ಪುದರಿಗೆ ಕಲಂಕ ಕನತರತೆ ಈರು ಮಂತಿನಂಚಿನ ಬೇಲೆನು ತುನಗ ಎಂಕ್ ದುಂಬುದ ಮುಂಚಿ ಕಥೆನೇ ಪಾವನುಂಡು ಹಿಂದರಾಗವನಿಂದ್ರ ತನಯನ ಕೊಂದ ಕಥನಯಿನ ಹಿಂದರಾಗವನಿಂದ್ರ ತನಯನ ಕೊಂದ ಕಥನವಿದಾಯ್ತು ಕಲಿಯುಗ ಕುಂದು ರಘುಕುಲ ತಿಲಕನಿ ಸಂದೇಹವಿರಿತಿಲ್ಲ ಕಲಿಯುಗ ಕುಂದು ರಘುಕುಲ ತಿಲಕನಿ ಸಂದೇಹವಿರಿತಿಲ್ಲ ಇಂದು ಮುಖಿಯರು ನಗರೇ ನೀ ಮರೆ ಸಂದ ಸಣಸಿ ಕೊಂದನುಂದರೆ ನೌಕರೇ ರಾಣಿಯರು ನಿನ್ನುವುದು ಆ ಆ ಆ ಪುರಾಣ ಕಾಲಡು ಅಮ್ಮೇರ್ನ ಪಾದರ ನಡಪಾವರ ಬೋಡಾದು ಕಾಡುಗು ಬತ್ತಿರಿಗೆ ರಾಮದೇವೇರು ಬೊಡೆದಿನ ರಾವಣಿ ಕಂಡೊಂದು ಪೋಯಿಗೆ ಬೊಡೆದಿನ ನಾಡೊಂದು ಪೋನಗ ಸುಗ್ರೀವೇ ಪಂಪುನಾಯೇ ತಿಕ್ಕೆಗೆ ಸುಗ್ರೀವನ ಮಿತ್ರತ್ವ ಮಂತಿರಿಗೆ ಸುಗ್ರೀವೆ ದೂರು ಕುರಿಯಗೆ ಪಲಯನ ಮಿತ್ತು ವಾಲಿಲ ಸುಗ್ರೀವನ ಲಡೈ ಮಂತೊಂದು ಪುನಂಚಿತ್ತನ ಪೊರ್ತುಗು ಮದೆಟ್ಟುಂತದು ಪಗರಿ ಬುಡಿಯರಿಗೆ ವಾಲಿಗು ರಾಮದೇವರು ಮೂದೆಲೆ ತರ್ತಿನ ಬಾರದ ಲೆಕ್ಕ ನೆಲಕ್ಕೆ ಬೂರಿಯಗೆ ವಾಲಿ ಇಂಚಿನ ಬೇಲೆನು ಮಂತಿನಕಲಿಯೇರು ಎಂದು ತಿರುಗುದು ತುನಗ ರಾಮದೇವರು ತೋಜಿಯರಿಗೆ ದಾಯಿಗಿಂಚಿನ ಬೇಲೆನಂತ ರಾಮ ಎನ್ನ ಪ್ರಾಣ ಬೋಡೊಂದಿತ್ತುದುಂಡ ಯಾನೇ ಕೊರ್ತು ಎತ್ತ ಯಾನು ಮಂತಿನ ತಪ್ಪುದಾದ ತಿನಿಯರೇ ಯಾನು ದಾನೆ ಮುರುಗನ ಅತ್ತು ನಿನ್ನ ಕೂಟದಕ್ಲಿಗದಾಲ ಬೊಚ್ಚಾನ್ನ ಬೇಲೆ ಮಂತುಜಿ ಬೊಕ್ಕ ದಾಯಿ ಇಂಚ ಮಂತ ಬನ್ನಗ ರಾಮೆ ಒಂಜಿ ಪಾತೆರ ಪಂಡೆಗೆ ಸೂರ್ಯವಂಶಡು ಪುಟ್ಟುನಾಯೆ ಯಾನು ಸೂರ್ಯನ ದುಂಬು ಓಡಮುಟ್ಟ ಗುರುಂಡ ಆಡಿಮುಟ್ಟ ಆಡಳಿತ ಉಂಡು ಆಡಿಮುಟ್ಟ ಶಿಕ್ಷೆ ರಕ್ಷದ ಅಧಿಕಾರ ಇಂಕು ಉಂಡು ನಿಕ್ಕು ಬದುಕೊಡು ನಿತ್ತಂಡ ಯಾನು ನಿಕ್ಕು ಬುಡ್ನಂಚಿನ ಪಗರಿನು ನಿಕ್ಕು ಬೇನೆ ಆವಂದು ಲೆಕ್ಕ ಪಿರಗೆತ್ತೊನ್ನುವೆ ಆನಿ ವಾಲಿ ಆಯನ ಬೊಡೆದಿಗು ಮಿಗ್ಗಿನ ಬೊಡೆದಿಗು ತತ್ತದು ನಡತೆ ರಾಮನ ಪಗರಿಗು ಬಲಿಯಾಯಿ ಬಲ್ಲಾಳ್ರೆ ಇನಿ ಈರು ರಾಮನ ಜಾಗಿ ಉಂಟುಂಡಲ ಯಾನು ವಾಲಿ ಹತ್ತದೆ ಯಾನು ಈರ್ನಲ ಬುಡಿದಿನ ಮಿತ್ತು ಕಣ್ಣುದೀ ನಾಯ ಅತ್ತು ಆಸುದೀ ನಾಯ ಅತ್ತು ನನ್ನುರೆನ ಬದುಕುನು ಒಯ್ಪೆರ ತೂತುಜಿ ಕುಡುರೆಗು ಅನ್ಯಾಯ ಮಂತುದುಜಿ ದಾಲಾ ತಪ್ಪು ಮಂತಂದಿನ ಎನನು ಈ ಸ್ಥಿತಿಗೆ ಕನತದು ಉಂಟಾಯಿರತ್ತೆ ಅರಸುಲೆ ಗೂಡುಡ್ದು ಲಡಾಯಿಗು ಬತ್ತನಾರು ಪಿರ ಗೂಡುಗು ಪೋನಗ ಆನೆ ಬಾಕಿಲ್ಡು ಈರ್ನ ಆ ರಾಣಿಯಬ್ಬೆನಕುಲು ಸೇಸೆ ದೇರ್ಪುನಗ ಕಳ್ಳುಟು ದಾನಾಡು ಕೇನು ಜೆರೆ ಅಪಗ ಕೋಟಿನು ಆಕದು ಕೆರೆಯಂದು ಇರು ಪಂಡರುನ್ನಾಂಡ ಇರೆನ ಮೂನಿದು ಚೀ ತೂ ಪಂಡದು ಉಬಿಯಾಯರೆ ಬೂಡುದ ಜನಕ್ಕುಲು ಈರೇ ತಾಂಕಿನ ಬಾಲಿನು ಇರೆಗೆ ಎಂಚ ಕೆರೀರಿ ಮನಸ್ಸು ಬತ್ತನೊಂದು ಕೇನಾಯರೆ ಏತೋ ದಾನ ಧರ್ಮವಂತನಂಚಿನ ಮನೆತನ ಈರ್ನ ಅಂಚಿನ ಮಲ್ಲ ಇಲ್ಲಿಡು ಅರಸಾಡು ಪುಟ್ಟಿದು ಇಂಚಿನ ಹಾಲು ಬೇಲೆ ಮಂತನೆಡ್ದಾವರ ಅಕ್ಲಿನ ಮಾತ ನರಕದ ಸಾದಿಡು ಉಂತಾಯಿ ಜರ ಬಡ್ಲಾಲ್ರೆ ದಾಯಿದಿಂಚಿನ ಬೇಲೆ ಮಂತರು ಏರು ಬಂಡರೀನು ಮಂತರು ಏರಿಗೆ ಬೇಡಾದು ಮಂತರು ಪಲ್ಲಿ ಬಳ್ಳಾಲ್ರೆ ಪಲ್ಲಿ ಬಾಲೆ ಕೋಟಿ ದೇವದರೆಯದಿರನ್ನ ತಪ್ಪನೆದಗಿರಲಿಲ್ಲ ಮೇಲನಿನ ಕೇಳುವುದಲ್ಲ ಲೀಲೆಗಳು ನಿನ್ನ ಸಲಹೆಗೆ ಕೊಂದು ನೆಲಕಾಗಿ ತೋಳರಗಳ ನಿನ್ನ ಮಹಿಮೆಯನು ಮುಂದೆ ಬಾಲೆ ಕೋಟಿ ಯಾನು ತಪ್ಪು ಮಲ್ತೆ ಮಗ ತಪ್ಪು ಮಲ್ತು ಈ ಕೇಮರ ಬಲ್ಲಾಳನು ಸೆರೆಪತ್ತುನಗ ಊಳು ಆರ ತರೆದೆಪ್ಪನಾಂದು ತಿಳಿದು ಎಂಟು ಕೊರ್ನ ಪಾತೆರನು ಮೀರುವನಾಂದು ತೆರಿದು ಯಾನು ಇಂಚ ಮಲ್ತ ಮಗ ಯಾನು ತಪ್ಪು ಮಲ್ತೆ ಪಂದು ಎಂಕು ಗೊತ್ತಾಡು ಮಗ ಯಾನು ನಡ್ನ ದೈನು ಎನ್ನ ಕೈಗೆ తెచ్చిన ಏತು ಬೇನೆ ಆವ ಆತು ಬೇನೆ ಆಂಡು ಎಂಕು ಎನ್ನ ತಪ್ಪಾಡು ಮಗ ನಿನ್ನನ್ನು ಕಲವನ್ನು ಈ ಭೂಮಿಡು ಬದುಕುನಂಚಿನ ಆಶೆ ಎಂಕು ಇಜ್ಜಿ ಉಂದಾ ನಿನ್ನ ಕೈಟಿ ಇತ್ತಿನ ಸೂರ್ಯನು ಎನ್ನ ಬಂದಿಗೆ ಬಾಳ್ದು ನಿನ್ನೊಟ್ಟಿಗೆ ಯಾಲ್ಲ ಬರ್ಪೆ ಮಗ ಯಾಲ್ಲ ಬರ್ಪೆ ಹಾ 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 ಬುರ್ಚಿ ಬಳ್ಳಾಲ್ರೆ ಬುರ್ಚಿ ಈರನ ಕೈದಿಯನ್ನ ಮರಣ ಪಂಡಿದು ಆ ಬ್ರಹ್ಮರು ಬರೆದಿತ್ತುಂಡ ಅಯ್ಯನ ತಪ್ಪಾರಾಪುಡ ಪಲ್ಲೆ ಈರು ಸಯ್ಯರ ಬಲ್ಲೆ ಈರು ಬದುಕೂಡು ಈರು ತಾಂಕಿನ ಬಾಲಯಾನು ಎನ್ನ ಪಾಲುದ ದೇವರು ಈರು ಈರೆಗ್ ಅಪವಾದ ಬತ್ತಂಡು ಪಂಡದು ರಡ್ಡು ಪಾತ್ರ ಪಂಡೆ ತಪ್ಪಾಂಡ ರಸುಲೆ ಕ್ಷಮೆ ಕೊರುಡು ದೇವಣ್ಣ ಬಳ್ಳಾಲ್ರೇ ಕೋಟಿಯೇ ದಾನ್ಯಾಡು ಮಗನಿಕ್ ಗತಿ ಇಜ್ಜಾನ್ನ ಜೋಕ್ಲೆಗ್ ಆಶ್ರಯ ಕೊರ್ನಾರು ಈರು ಈರೆನ ಮಾನ ಪೋಪು ನಲ್ಪ ಎನ್ನ ಪ್ರಾಣ ಕೊರುವೇನ್ ಒಂಜಿ ಪಾತೆರ ಪಂಡದಿತ್ತೆ ಇದೇನ ಮಾನ ಉರಿಪೆರೆ ಆಯ್ಜಿ ಆಂಡ ಪ್ರಾಣ ಕೊರೊಂದುಲ್ಲೆ ಅರಸುಲೆ ಯಾನು ನನ್ನ ದಿಂಡೆ ಪೊರ್ತು ಬದುಕುಜಿ ಎನ್ನ ಒಂಜಿ ಆಸೆನೆ ನೆರವೇರಿಸಾದು ಕೊರ್ಪರಾ ದಾದಾಂದು ಪನ ಮಗ ಎನ್ಮೂರುಗ್ಲ ಪಡುಮುನಕ್ಲ ಇತ್ತನಂಚಿನ ಲಡಾಯಿನ ಬುಡುಡು ನನ್ನ ನಿಕ್ಕುದು ನನ್ನ ದುಂಡು ಗುಣಿಕಲು ಒಟ್ಟಾದು ಉಪ್ಪೊಡು ಯಾನು ಕಾಯನು ಬುಡ್ದು ಮಾಯಗು ಸೇರ್ನ ಗರಡಿ ಕಟ್ಟಾಲೆ ನೇಮ ನಡಾವಳಿನ ಮನ್ಪಾಲೆ ನಂಬೊಂದು ಬಲೆ ನಿಕ್ಕಲು ಎನ್ನಿನಲ್ಪ ಎನ್ನಿನೇನು ಕೈಗೂಡಾದು ಕೊರ್ಪೆ ಎತೆದೆಪ್ಪಡೆ ಊರ್ದ ಜನಕ್ಲೆಗ್ ಸಮಾಧಾನ ಪಲ್ಲೆ ಮೆಗ್ಗೆ ಚೆನ್ನಯೇ ತುಯೇನಾಡ ಕಾರ್ಯ ಕೈ ಮೀರ್ದು ಪೋವು ಒಂತೆ ದೂರ ಉಂಟೊಲ್ನೆ ಚೆನ್ನಯ್ಯ ಚೆನ್ನಯ್ಯ ಅಣ್ಣ ಅಣ್ಣ ತರಗತಿಯೇನುತ ಮೂರ್ತಿಯ ನೈದೋ ಪ್ರಾಣವ ಬಿಟ್ಟ ಗ್ರಜನು ಕಾಣುತ್ತ ಅಣ್ಣ ದಾದಾಂಡು ನಿಕ್ಕು ಅಣ್ಣ ದಾದಾಂಡು ನೆತ್ತೆಡ್ದ ಕಡಡಿ ಮುರ್ಕುದ ಅಣ್ಣ ದಾದಾಂಡು ನಿಕ್ಕು ದಾದಾಂಡು ಚೆನ್ನಯ್ಯ ಅಣ್ಣ ನನ್ನ ಯಾನು ದಿಂಜೆ ಪೊರ್ತು ಬದುಕುಜಿ ಅಣ್ಣೆ ಇಜ್ಜೆ ಪಂಡುದು ಏತದೆಪ್ಪಡ ಭೂಮಿಗೆ ಬತ್ತನಕ್ಲು ಒಂಜತ್ತು ಒಂಜಿ ದಿನ ಸೈಯಡೆ ನಮ್ಮ ರಡ್ಡು ಜನಲ ಒಟ್ಟಿಗೆ ಭೂಮಿಗೆ ಬತ್ತ ಅಂಡ ನಿನ್ನನ್ನು ಬುರ್ದು ಯಾನು ದುಂಬು ಪೋವೊಂದುಲ್ಲೆ ಅಣ್ಣೆ ಇಜ್ಜೆ ಪಂಡುದು ಎತೆದೆಪ್ಪಡ ನಮ್ಮನ್ನು ತಾಂಕನ ಬಳ್ಳಾಲರು ಉಲ್ಲೆರು ಆಶ್ರಯ ಕೊರ್ನಂಚಿನ ದೇವಣ್ಣ ಬಳ್ಳಾಲರು ಉಲ್ಲೆರು ಅಕಲು ಪಂಡು ಲೆಕ್ಕಕ್ಕೇನೊಂದು ಅಕಲಿನ ಚಾಕ್ರಿ ಮಂತೊಂದಿಪ್ಪುಲ ಅಲ್ಲ ದೇವಸ್ಥಾನದ ಗಂಟೆದ ಸ್ವರಕ್ಕೇನೊಂದುಂಡು ದೇವೆರ್ನ ಪೂಜೆ ತೂಂದು ಎನ್ನ ಪ್ರಾಣ ಪೋವುಡು ಐಕಾತ್ರ ಎನ್ನನ್ನು ಈ ನೆತ್ತಿರ್ದ ಗುಂಡಿಡ್ದು ಲಕ್ಕಾದು ದೇವೆರ್ನ ಪೂಜೆ ತೋಜು ಲೆಕ್ಕ ದೇವಸ್ಥಾನದ ಎದುರುಡು ಸರ್ತ ಜೆಪ್ಪುಡಾಳ ಚೆನ್ನಯ್ಯ ಚೆನ್ನಯ್ಯ ಅಣ್ಣ ಅಣ್ಣ ಕಡೆಕಲ ಎನನು ಒರಿಯನೇ ಬುಡ್ದು ಪೋಯನ ತೂಯರ ರಡ್ಡು ಶರೀರಾಂಡಲ ಒಂದೇ ಶರೀರದಲಕ ಬದುಕಿನಕಲು ನಮ ನಿನ್ನನ್ನು ಕಲೆ ಒಂದು ಒಂಜಿ ಗಳಿಗೆಲ ಈ ಭೂಮಿದ ಮಿತಿ ಯಾನು ಬದುಕು ಬಂದು ಎನ್ಯನ ಇಜ್ಜನ್ನ ಇಜ್ಜಿ ನಾ ತೋಜು ನಂಚಿನ ದಂಬೆ ಕಲ್ಲದು ಎನ್ನ ತೆರೆನ ಹಾಕದು ಯಾಲ ನಿನ್ನೊಟ್ಟಿಗೆ ಬರ್ಪೆನ್ನ ಬರ್ಪೆ ದೇವಣ್ಣ ಬಲ್ಲಾಳ್ರೆ ಪೆರುಮಲ ಬಲ್ಲಾಳ್ರೆ ನಮ್ಮ ನಮ್ಮ ಉಲಾಯಿಡು ಇತ್ತಿನಂಚಿನ ಪಗಿತ ಕಾರಣಡು ನಮ್ಮ ರಡ್ಡು ಜನ ಕಲುದಲ ಕಂತಿನ ಜವನೆರನು ಕಲೆಗೊಂಡ ತುಳುನಾಡದ ಗುಂಡಡು ಅರುಳಡಿತ್ತಿನ ಜೋಡು ನಂದಾ ದೀಪಲು ತೆಕ್ಕದು ಪೋಡು ಅಂದು ಆಂಡ ಅಕಲು ಪಂಡಿನಂಚಿನ ಪಾತೆರ ನಂಬಿನಕಲೆಗು ಇಂಬು ಕೊರ್ಪ ಸತ್ಯ ಗೆಂದಾದು ಕೊರ್ಪ ಪಂಪಿನ ಪಾತೆರ ಒಟ್ಟಾರ ಬಲ್ಲಿ ಐಕ್ ಬೋಡಾದು ಅಕಲೆಗು ಗರಡಿ ಕಟ್ಟಾದು ನೇಮ ಕೊರ್ದು ಆರಾಧನೆ ಮಾಡ್ಕೊಂಡು ಬರ್ಕ ಎನ್ನ ಊರು ಎನ್ಮೂರುಡು ಗರಡಿ ಕಟ್ಟಾವೆ ಅವು ತುಳುನಾಡುಡೆ ಆದಿಗರಡಿಂದು ಪುದರನು ಪಡೆಯಡು ಅಂಚನೆ ಆವಡು ದೇವನ ಬಲ್ಲಾಳ್ರೆ ಈ ಲೋಕಡು ಸೂರ್ಯ ಚಂದ್ರರು ಇಪ್ಪುನಡು ಹುಟ್ಟಲ ಅಕ್ಲೆನ ಕೀರ್ತಿ ಬೆಳಗಡು ಅಕ್ಲೆನ ಪುದರು ಶಾಶ್ವತ ಆವಡು ಲೋಕಗೆ ಮಂಗಲ ಆವಡು. ಗಿರಿಜಾ ಬಂಗೇರ ಗಿರ್ಜಕ್ಕ ನಮಕ್ ಈ ಒಂಜಿ ಮಂಜೇಶ್ವರ ಪರಿಷಡೆ ವಿಶ್ವ ಹಿಂದೂ ಪರಿಷತ್ತಿನ ಒಂಜಿ ಆಯ್ತಾ ಬಾರಿ ಗುರುಕರ್ಮನ ವಹಿಸಂದು ಮಸ್ತ್ ಇಂಚಿನ ಧಾರ್ಮಿಕ ಸಾಮಾಜಿಕ ಕಾರ್ಯಕ್ರಮಗಳು ಅಂಚನೆ ನಮ್ಮ ಅಧ್ಯಕ್ಷರನ್ನ ವಿಶ್ವನಾಥ ಶೆಟ್ಟರು ಆರ್ಲ ವೇದಿಕೆಗೆ ಹೋದರು. ಆರ್ಲ ನಮ್ಮ ಮುನ್ನೆಲ ಕಲಾವಿದರ ಮಾತ್ರೆಗಳ ಶಾಲು ಪಡೆದು ಗೌರವಿಸೋದು ಮತ್ತು ಸಂಘಟನಾತ್ಮಕವಾದ ಅಂಚನೆ ಹಿರಿಯ ಕಲಾವಿದರ ಮೋಹನ್ ಮೋಹನನ್ನೆಲ್ಲ ಬೋದು. ಈ ಒಂದು ಯಕ್ಷಗಾನ ತಾಣ ಮಧ್ಯ ನಡಪೋಡು ಮಾಡಲ್ಲ ದುಂಬುಡೆ ಈ ಮಾಲಿಂಗೇಶ್ವರ ದೇವಸ್ಥಾನಗಳು ಈ ಕೂಟದ ನಡಪೋದಿತ್ತಿನಾರು ಹಿರಿಯರಾನ ಮೌನಲ್ಲಿ ಆರ್ಲ ವೇದಿಕೆ ಪೋದು ಮಾತ ಕಲಾವಿದರುಗಳ ಶಾಲನ್ನು ಪೊದೆತಿದ್ದು ಮಾನಾದಿಗೆ ಮಲ್ಪೊಡೊಂದು ಕೇನೊಂದಿಲ್ಲ. ಗೌರವದ ಶಾಲನ್ನು ಪದ್ಧತಿ ಮಾನವಿಗೆ ಮಂತನಂಚಿನ ನಮ್ಮ ಗಿರಿಜಕ್ಕಗೆ ಅಂಚನೆ ವಿಷ್ಣು ಶೆಟ್ಟರಿಗೆ ಮೋಹನನ್ನಾಗಿ ಅಭಿನಂದನೆಯಲ್ಲಿ ವಂದನೆ ಸರ್ಮ ಮಂತೊಂದು ಯಕ್ಷಗಾನ ತಾಳ ಮದ್ದಲ ಕೂಟದು ನನ್ನ ಮಂಗಳದ ಪದ ತಂಡದು ಮುಗಿತಲದ ಚುಕ್ಕಿನು ಬಂದು 7 ಗಂಟೆಗೆ ಧಾರ್ಮಿಕ ಸಭಾ ಕಾರ್ಯಕ್ರಮ ನಡೆಸಿಕೊಂಡು ಸ್ವಾಮೀಜಿ ಮಕ್ಕಳು ವಿವಿಧ ಕ್ಷೇತ್ರದ ಗಣ್ಯ ಮಕ್ಕಳು ವೇದಿಕೆಡು ಭಾಗವಹಿಸಲಿದ್ದಾರೆ. ಅವ್ರ ಬೊಕ್ಕ ತುಳುನಾಡ ವೈದ್ಯ ಸಾಂಸ್ಕೃತಿಕ ಕಾರ್ಯಕ್ರಮ ನಡೆಸಿಕೊಂಡು ಅಂಚನೆ ಶ್ರೀ ಕ್ಷೇತ್ರ ಚಕ್ರತೀರ್ಥಡು ವಿಶೇಷವಾದ ಹೋಮ ಹವನಾದಿ ಪೂಜಾ ಪುರಸ್ಕಾರ ನಡೆಸಿಕೊಂಡು ಮಾತ್ರ ದುಮ್ಮದ ಕಾರ್ಯಕ್ರಮ ಭಾಗವಹಿಸಿದ್ದು ಶ್ರೀ ಮಾಲಿಂಗೇಶ್ವರ ದೇವರನ್ನ ಅನುಗ್ರಹವನ್ನು ಪಾತ್ರವನ್ನು ಪಡೆದು ವಿನಂತಿ ಮಂತನ್ನು. ಆತ್ಮೀಯ ಕಲಾವಿದ ಬಂಧುಗಳೇ, ಇಂಕ ಇನಿತ ಈ ಕಾರ್ಯಕ್ರಮ ಈ ಕೋಟಿ ಚಂದ್ರ ಕಾರ್ಯಕ್ರಮವನ್ನು ತನ್ನ ಹೊಸಕುರಲ್ ಚಾನೆಲ್ ಪ್ರಸಾರ ಮಂತಾರೆ ಬೇಡದು ಹೊಸಕುರಲ್ ಚಾನೆಲ್ ವಿದ್ಯಾಧರ ಶೆಟ್ಟರು ಎಡಗೆ ಬೈದಿರಿ ಅರೇಗ್ಲ ಎಂಕ ಸಂಘದ ಪರವಾದ ಆತ್ಮೀಯ ಧನ್ಯವಾದ ಕೊಡೋದಿಲ್ಲ. ಅಂಚನೆ ಗಿರ್ಜಕರು ಸಾರ್ವಜನಿಕ ಮಾನವ ಮಂದನ ಸೋಮ ಶೆಟ್ಟರುಗಳ ಧನ್ಯವಾದ ಸಮರ್ಪಣೆ ಮಂತೊಂದಿಲ್ಲ. ಸರ್ವಮಂಗಲ ಮಾಂಗಲ್ಯೆ ಶಿವ ಸರ್ವಾರ್ಥಸಾಧಿಕೆ ಶರಣೆ ತ್ರಯಂಬಕೆ ದೇವಿ ನಾರಾಯಣಿ ನಮಸ್ತುತೆ. ಸರ್ಗೋದರದಲ್ಲಿ ಮಾಸ್ತರಿಗೆ ತಾತೈದತ್ತ ಸರ್ಗೋದರದಲ್ಲಿ ಮಾಸ್ತರಿಗೆ ಹಿರಿಯ ಪದ ಗೋರ್ಮನಿಗೆ ಅಪ್ಪವತಾರ ವಿತರಣರ ಕಾಯವಿನರ ದಿವಗೆ ಮಂಗಳಂ ಮಂಗಳಂ ಶಿವಮಂಗಳಂ ನಿತ್ಯ ಮಂಗಳ ಬರೆಯಲು ಕಸರಾಂತ ಶ್ರೀಕುಂಜ ಕ್ಷೇತ್ರದಿ ನರಸಿಂಹ ಶ್ರೀ ಮಹಾಲಿಂಗೇಶ್ವರಗೆ ಮಂಗಳಂ ಜಯ ಮಂಗಳಂ ಶುಭ ಮಂಗಳಂ ನಿತ್ಯ ಮಂಗಳಂ. ಆರತಿ ಎತ್ತಿರಿ ಆರತಿ ಬೆಳಗಿರಿ ಗದಮಗದವಗೆ ಗಣಪತಿ.